ಸಂಭ್ರಮ ಸಡಗರ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ. ಈ ಸಭಾ ಕಾರ್ಯಕ್ರಮದ ವೇದಿಕೆ ಹಿಡಿತ ಚಿತ್ತನ ಮಾತ ಬಿನ್ನೆರೆಗೆ ಗೌರವದ ಕಾಣಿಕೆಯನ್ನು ಸಲ್ಲಿಕೆ ಮಾಡುವ ಮುಖಾಂತರ ಸಭಾ ಸಂಪ್ರದಾಯದ ಅಂಚನೆ ಎದುಕೊಂಡು ಚಿತ್ತನ ಪಡ್ತು. ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಮಲ್ಲ ಬಿನ್ನೆರಂಚಿನ BK ವಿಶ್ವೇಶ್ವರಿ ಬ್ರಹ್ಮಕುಮಾರಿ ಈಶ್ವರೀಯ ವಿಶ್ವವಿದ್ಯಾನಿಲಯ ಮಂಗಳೂರು ಆರೆಲ್ಲ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ. ಪ್ರಿಯಾ ಎನ್ ಬಂಗೇರ ವೇದಿಕೆ ಬತ್ತದ ಗೌರವ ಆಧಾರನ್ನು ಸಲ್ಲಿಕೆ ಮಂತ್ರಿ ಎದುಕೊಂಡು ಪ್ರಿಯಾ ಎನ್ ಬಂಗೇರ. ಭಾಗಕ್ಕೆ ಹಿಂದುತ್ವದ ಭದ್ರ ಬುನಾದಿ ಪಾಡದು ನಮ್ಮ ಯುವಕರನ್ನ ಪೂರ ಕಣ್ಮಣಿಯಾದ ನಂಗೆ ಚಿರಪರಿಚಿತರಾಯ ನಂಚಿನ ಶ್ರೀ ಶರಣ್ ಪಂಪೈಲ್ ಪ್ರಾಂತ ಸಹ ಕಾರ್ಯದರ್ಶಿ ವಿಶ್ವ ಹಿಂದೂ ಪರಿಷತ್ ಕರ್ನಾಟಕ ಮೇರೆಲ್ಲ ನಮ್ಮ ಪೂರನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ದೀಕ್ಷಿತ್ ಆಳ್ವ ಮಿತ್ತ ಚಾವಡಿಗೆ ಬಂದದ್ದು ಶಾಲದ ಮಾನಾದಿಗೆ ದೊಟ್ಟಿಗೆ ಎದುಕೊಂಡು ದೀಕ್ಷಿತ್ ಆಳ್ವ. ಪಟ್ಟಣ ಪಂಚಾಯತ್ ಕೌನ್ಸಿಲರ್ ಆಯನಂಚಿನ ನವೀನ್ ಕೊಂಡಾನ ಮೇರ್ಲ ಈ ನಮ್ಮ ಧಾರ್ಮಿಕ ಸಭೆಗೆ ಉಪಸ್ಥಿತಿ ಉಳ್ಳೇರು ಮೇರೆಲ್ಲ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಪ್ರಕಾಶ್ ಭಂಡಾರಿ ವೇದಿಕೆ ಬತ್ತದ ಮಾನಾದಿಗನ ಸಂದಾಯ ತಮ್ಮನ್ಪಡು. ಈ ತೊಂಜಿ ಪೊರ್ಲುದ ಕಾರ್ಯಕ್ರಮ ಅಂಚನೆ ನಮ್ಮ ಈ ದೈವಸ್ಥಾನದ ಈ ಪೊರ್ಲು ಆಯರ ಮುಖ್ಯ ಕಾರಣ ಆಯನಂಚಿನ ಅಂಚನೆ ನಮ್ಮ ಈ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯಿ ಬೊಕ್ಕ ಈ ಬಾಗಾಡು ಆಯನಂಚಿನ ಅಭಿವೃದ್ಧಿಗೆ ಬೊಕ್ಕ ಈ ಒಂಜಿ ಪೂರ ಕಾರ್ಯಕ್ರಮಕ್ಕೆ ಯಶಸ್ವಿಯಾದ ಮಲ್ತಿನಂಚಿನ ನಮ್ಮ ಈ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಕೃಷ್ಣ ಶೆಟ್ಟಿ ತಾಮಾರ್ ಮೇರೆಲ್ಲ ನಮ್ಮ ಈ ಧಾರ್ಮಿಕ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ. ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಕೃಷ್ಣ ಶೆಟ್ಟಿ ತಾಮಾನ್ ಮೇರೆಗೆ ದಯಾನಂದ ಗಟ್ಟಿ ವೇದಿಕೆ ಬತ್ತದ ಮಾನಾದಿಗನ ಸಲ್ಲಿಕೆ ಮಾಡ್ಕೊಡು. ಅಂಚನೆ ನಮ್ಮ ಈ ಬ್ರಹ್ಮ ಕಲಶೋತ್ಸವ ಆವಡ್ ಐದು ಬೊಕ್ಕ ಈ ಮುಲ್ತ ದೈವಸ್ಥಾನದ ಕೆಲಸ ಕಾರ್ಯಲಾವಡು ಮಸ್ತ್ ಒತ್ತಡ ಇತ್ತನಲ್ಲ ರಾಜಕೀಯವಾದ ಆವಡು ಬೇತೆ ಪೂರ ಒತ್ತಡ ಇತ್ತನಲ್ಲ ಈತೊಂಜಿ ವ್ಯವಸ್ಥಿತ ರೀತಿಡು ಈ ಯಶಸ್ವಿ ಕಾರ್ಯಕ್ರಮನ ಮುನ್ನಡೆಸದು ಬ್ರಹ್ಮ ಕಲಶೋತ್ಸವನು ಯಶಸ್ವಿ ದಡೆಗೆ ಕೊನೊಂದುಪ್ಪು ನಂಚಿನ ನಮ್ಮ ಆತ್ಮೀಯರಾಯನಂಚಿನ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಅಧ್ಯಕ್ಷರು ಬ್ರಹ್ಮ ಕಲಶೋತ್ಸವ ಸಮಿತಿ ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ನಮ್ಮ ಈ ಸಭೆಗೆ ಸ್ವಾಗತಿಸೋದಿಲ್ಲ. ಸಾರಥಿಲು ಶ್ರೀಯುತ ತಲಪಾಡಿಗುತ್ತು ಜಿತೇಂದ್ರ ಶೆಟ್ರ್ ಅರೆಂಡ್ಲ ಆತ್ಮೀಯವಾದ ಮೋಕೆ ಹಿಡಿದುಕೊಂಡೊಂದು ಸತ್ಯಜಿತ್ ವೇದಿಕೆ ಬತ್ತದ ಮಾನಾದಿಗನ ಸಲ್ಲಿಕೆ ಮನ್ಪಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ. ನಮ್ಮ ಈ ಧಾರ್ಮಿಕ ಸಭೆಟ್ ಎದುರುಡು ಕುಲ್ಲಿನಂಚಿನ ಮಲ್ಲ ಬಿನ್ನೇರು ಅಂಚನೆ ಈ ರೀತಿಯ ಸಭೆ ಪೂರೆರೆಲ್ಲ ನಮ್ಮ ಪೂರ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ. ಅಂಚನೆ ನಮ್ಮ ಈ ಸಭಾ ಕಾರ್ಯಕ್ರಮ ಆವಡು ಮುಲ್ತ ಕಾರ್ಯಕ್ರಮ ಆವಡು ಈ 2ನೇ ದಿನದ ಕಾರ್ಯಕ್ರಮವನ್ನು ಪೂರ ಇಲ್ಲಿಲ್ಲಾಗ ಮುಟ್ಟವನಂಚಿನ ಕೆಲಸ ನಮ್ಮ ಮಾಧ್ಯಮ ಮಿತ್ರರು ಮಂತೊಂದುಲ್ಲೇರು ಅಕ್ಕಲೆಗಲ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೊಂದಿಲ್ಲ. ಗಣ್ಯರನ ಆತ್ಮೀಯವಾದ ಮೊಕೆಡ್ ಅರ್ಕಿದ ಆದಿ ಇರ್ತದೆ ತರ್ಕ ತಾಂಗದ ಬಾಮಿದ ಎದುಕೊಂಡೇರು ಬ್ರಹ್ಮರಂತಿರಾದ ಪುನಃ ಶ್ರೀ ಸುಜಿತ್ ಮಾಡೋರು ಅರೆಗ್ಲ ಆತ್ಮೀಯವಾಯನಂಚಿತ್ತಿನ ಮೊಕೆದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಗೌರವ ಅಧ್ಯಕ್ಷರು ಶ್ರೀ ಕ್ಷೇತ್ರ ಕೊಂಡಾಣ ಶ್ರೀ ನಡಾರು ವಿಜಯಕುಮಾರ್ ಶೆಟ್ಟಿ ನಮ್ಮ ವೇದಿಕೆದ ದುಂಬುಲ್ಲೇರು ಆರ್ನಲ್ ಉಪಸ್ಥಿತಿನ ಸೇರಿದಿನ ಮಾತೇನ ಪರವಾದ ಆತ್ಮೀಯವಾದ ಗೌರವಿಸ ಒಂದಿಲ್ಲ. ಲೆಸಿನ ದುಂಬತ್ತೊಂದು ಕೊಂಡ ಆನಂದ್ ಪನ್ನಗ ಈ ಕ್ಷೇತ್ರ ಅಂದ್ ಪನ್ನಗ ವಿಚಾರನ ನಮ್ಮ ಮಾತೇರ್ಲ ತಿರಿದಿನಕಲು ಈ ಕ್ಷೇತ್ರದ ಕಾರಣಿಕರ್ ನಮ್ಮ ಮಾತೇರ್ಲ ಕಲಶೋತ್ಸವ ಜೀರ್ಣೋದ್ಧಾರದ ಸಂಭ್ರಮ ಸಡಗರ ನಮ್ಮ ಮಾತೇರ್ಲವಲ್ಲ ಈ ಸಾದಿನ ಸಿಂಹಾವಲೋಕನ ಮನ್ಪುನಂಚಿತ್ತಿನ ಪಡ್ತು ಶ್ರೀ ಕೃಷ್ಣ ಶೆಟ್ಟಿ ತಾಮಾರ್ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಪ್ರಾಸ್ತಾವಿಕ ವಾಯನಂಚಿತ್ತಿನ ಪಾತೇರದೊಟ್ಟಿಗೆ ಎದುರು ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಕಳೆದ ವರ್ಷ 10 ದಿನ ಈ ಕ್ಷೇತ್ರದ ಅಷ್ಟಮಂಗಲ ಪ್ರಶ್ನೆ ಆತನೆ ದಾಗಬಂಡ ಎಂಕಲೆ ವ್ಯವಸ್ಥಾಪನಾ ಸಮಿತಿ ಮುಲ್ಪ ಆಡಳಿತಕ್ಕೆ ಬತ್ತಿ ಪಕ್ಕ ಕೆಲವು ಕೆಲಸಗಳು ಮಾತ ಬಾಕಿ ಉಂಡು ಎಂಕಲೆಗೆ ತೋಜೊಂದುಂಡು ಸಾಧಾರಣ ಈ ಕ್ಷೇತ್ರಕ್ಕೆ ಯಾನೆ ಎನ್ನ ನಿರಂತರ ಸಂಪರ್ಕದಾದ ಬಂಡ 16 ವರ್ಷದ ಪ್ರಾಯ ಹಿಡಿದು ಬಕ್ಕ ಈ ಕ್ಷೇತ್ರಕ್ಕೆ ಯಾನು ಬತ್ತೊಂದುಳ್ಳೆ ಎನ್ನ ಅಮ್ಮನೊಟ್ಟಿಗೆ ಒಂಜಿ ಕೆಲಪುಣ ಕೋರಿ ಅವಂಜಿ 1 ವರ್ಷಕ್ಕೆ ತುಂಬಿ ಆ ಕೊಂಡಾಣಗೂ ಬಂದದ್ದು ಕೋರಿ ಬಿಡ್ರೆ ಉಂಡು ಆ ಕೋರಿಗೆ ಬಲ್ಲು ಕಟ್ಟದು ಚೀಲದಲ್ಲ ಪಾಡ್ದು ಎಂಕಲ ಅಮ್ಮ ಎಲ್ಲಿ ಪುಣನೆ ರಾದು ಬಾಯರ ಬಲ್ಲಿ ಬಂದದು ಎಂಕಲ್ನ ಎಂಕಲ ಪೂವಾಡಿಗಳು ಹಿಡಿದು ಬರ್ಪುಣ CBC ಬಸ್ಸಡಿ ಎಂಕಲ್ ಬತ್ತುವಂತೆ ಯಾನೆ ಹಿಡಿದು ಬಕ್ಕ ಈ ಸಾಧಾರಣ 16 ವರ್ಷ ಪ್ರಾಯ ಹಿಡಿದು ಬಕ್ಕ ಯಾನ ಸಾಧಾರಣ 53 ವರ್ಷಡು ಈ ಕ್ಷೇತ್ರಗೂ ಕೊಂಡಾಣದ ಜಾತ್ರೆ ಒಂಜಿ ದಿನಲ ಯಾನ ತಪ್ಪದಿನ ಈ ಮನುಷ್ಯತ್ ಈ ಕ್ಷೇತ್ರದ ಬಗ್ಗೆ ಪೂರ್ತಿ ಅಂಕ
ಮಾತಾ ಗೊತ್ತಿದ್ಲ ಸಾಧಾರಣ ಎಲ್ಪ ಶೇಕಡ ಈ ಕ್ಷೇತ್ರದ ಬಗ್ಗೆ ಗೊತ್ತುಂಡು. ಐದು ಪಕ್ಕ ಈ ಮುಲ್ಪ ಕೈ ವರ್ಷ ಎಂಕಲ ತೀರ್ಮಾನ ಮಾತೆಲ್ಲ ಉರ್ದಕ್ಕೆಲ್ಲ ಮೀಟಿಂಗ್ ಎತ್ತದು ಪ್ರಮುಖರ ಮಾತ ಮೀಟಿಂಗ್ ಎತ್ತದು ಒಂದು ಅಷ್ಟಮಂಗಲ ಪ್ರಶ್ನೆ ದಿಯೋಡು ಒಂದು ಬಂದದು ಮುಲ್ಪ ಅಷ್ಟಮಂಗಲ ಪ್ರಶ್ನೆ ಸಜೇಶ್ ಪೊದುವಾಳ್ನ ಒಂಜಿ ಎಂಕಲ್ನ ಮುಂದಾಳತ್ವ ಆರನೇ ಮುಲ್ಪ ಸಬಿಟ್ ಆರಣ ಎಂಕಲ್ನ ನಡಿಟ್ಟು ಆರನ ಪುದಾರು ಬತ್ತಂಡು ಐನೇರದವರ ಮುಲ್ಪ ಅಷ್ಟಮಂಗಲ ಪ್ರಶ್ನೆ ನಡತ್ತಂಡು 10 ದಿನತ ಆ ಅಷ್ಟಮಂಗಲ ಪ್ರಶ್ನೆಡೆ ಸ್ವರ್ಣ ಪ್ರಶ್ನೆಡೆ ಕೆಲವು ದೋಷಗಳು ಮತ ಬೈದನು ಆ ದೋಷಗಳು ಬಣ್ಣದ ದೋಷದ ಪರಿಹಾರದಾದ ಪಣ್ಣಂದ ಆ ಪೊರ್ತುಡು ಜ್ಯೋತಿಷರ ಅಷ್ಟಮಂಗಲ ತೋಜಲಿಕ್ಕನೆ 2 ವರ್ಷದಲ್ಲ ಇನಿಕಲು ಐದು ಬೋಡ್ತೇನೆ ಪರಿಹಾರ ಮಂತೊಳ್ಳೆ ದೋಷ ಪರಿಹಾರ ಐದು ಮುಖ್ಯ ಮುಲ್ಪ ದೈವದ ಬಾಯಡ್ಡ ಕ್ಷೇತ್ರ ಈ ಕ್ಷೇತ್ರದ ಬಗ್ಗೆ ನೈನು 2 ಪಂಡಿತ ತಪ್ಪಾಪುಡು ಮೂಡಾಯಿಡು ಧರ್ಮಸ್ಥಳ ಪಡ್ಡೆಯಿಡೆ ಕೊಂಡಾಣ ಮುಲ್ಪ ತೆನ್ಕಾಯಿಡೆ ಕಾಣತ್ತೂರು ಈ ಮೂಜಿ ಕ್ಷೇತ್ರ ಮುಲ್ಪ ಬಡಕಾಯಿಡೆ ಕೊಳ್ಳೂರು ಎಂದು ಬಂದ್ಮೇರಿ ಮೂಜಿ ಕ್ಷೇತ್ರಡು ಪ್ರಮಾಣದ ಕ್ಷೇತ್ರ ಅಂತ ಪನ್ಪುನ ಬಗ್ಗೆ ಎಲ್ಲಿ ಹಿಡಿದು ಬೊಕ್ಕ ಐತ ಎಂಕಲ್ನ ಹಿರಿಯಕಲು ತೆರೀದ ನಕಲು ಐನು ಪಂತೇರು ದಾಯ ಪನ್ಪೆ ಎಂದು ಪಂಡದಿನ ಒತ್ತುದು ದಾಯ ಪನ್ಪೆ ಪಂಡ ಧರ್ಮಸ್ಥಳದಲ ಕೊಂಡಾಣದಲ ಕಾಣತ್ತೂರದ ಪುದರದಿಪ್ಪೇರು ಬೆಳ್ಳಿ ಮಗ ಅಂತ ಪಣ್ಣೊಂತೇರು ಅಂಚಿನ ಕ್ಷೇತ್ರ ಎಂಕಲ್ನ ಕಣ್ಣೆದುರು ಎನ್ನ ಬುದ್ಧಿಡೆ ಕೆಲವು ಘಟನೆಗಳು ಮುಲ್ಪ ಅಣ್ಣೇ ಆತನ ದಾಯ ಬಂಡ ಕೊಂಡಾಣ ಕ್ಷೇತ್ರಡು ಗಟ್ಟಿ ಸೊರಟು ಪಾತ್ರೆ ಬಳ್ಳಿ ಅನ್ಪುನ ಬಗ್ಗೆ ಮುಲ್ಪ ಒಂಜೆ ಗಲ್ಲಟೆ ಇನಿಮುಟ್ಟ ಆತಜಿ ದುಮ್ಮು ಹೂವೇ ಮಂತ್ರ ಕಲೆಗೆ ಐತ ಪ್ರತಿಫಲ ಗೊತ್ತುಪ್ಪು ಆಣ ಎಂಕ ಐತ ಮಸ್ತ್ ಗೊತ್ತುಂಡು ಎಂಕಲ ಐತ ಕಣ್ಣಾರ ಎಂಕಲ ತೂತ ಅಂಚಿನ ಕ್ಷೇತ್ರ ಕೊಂಡಾಣ ಎಡ್ಡಾವಡು ಪಂಡದ ಮಾತೆರೆಲ್ಲ ಒಟ್ಟುಲೆ ತಂದು ಅಷ್ಟಮಂಗಲ ಪ್ರಶ್ನೆ ಆಯಿ ಬುಕ್ಕ ಮುಲ್ಪ ದೈವಡ ಮಾತ ಹರಿಕೆ ಕರೆಸತಿ ಮಂತೊಂದು ಆ ಅಷ್ಟಮಂಗಲ ಪ್ರಶ್ನೆ ದಾದ ತೋಜಿದಿಂದ ಎಂಕಲು ಮುಲ್ಪ ಜೀರ್ಣೋದರ ಆವಡು ತಿಂದಾಂಡ ಕೆಲವು ದೇವಸ್ಥಾನದ ಪುದರ್ ಪಂಡಿದುತ್ತೇರೆ ಆ ದೇವಸ್ಥಾನಕ್ಕೆ ಎಂಕಲು ಸೇವೆ ಮಂತದೆ ಐತ ಪ್ರಸಾದ ಕಣತದೆ ಆ ಐತೆ ಆಪಣಂತಿನ ಈ ಹೋಮಲೆಗೆ ಮಾತ ಪ್ರಸಾದನ ಪಾಡೋಡು ಒಂದು ಪಂಡೇರೆ ಅಂಚನೆ ಕೆಲವು ದೇವಸ್ಥಾನಗೂ ಪೋದು ಎಂಕಲು ಆ ಪ್ರಸಾದನ ಗಣತದೆ ಮುಳನಿ ಆಯ್ನ ಹೋಮಗು ಎಂಕಲು ಪಾಡದ ಐತ ಭಾರಿ ಶೋಕದ ಒಂಜಿ ಜೀರ್ಣೋದ್ಧಾರದ ಕಮಿಟಿ ಆವಡುದು ಬಂಡದು ಭಾರಿ ಶೋಕದ ಕಮಿಟಿಲ ಎಂಕಲು ಗೆತೊಂದು ಭಾರಿ ರೀತಿ ಎಡ್ಡೆ ರೀತಿ ಆವುಂಡು ಆವೊಂದು ಉಂಡು ಅಂಚ ಎಂಕ ಆರ್ಥಿಕತೆ ಬಗ್ಗೆಲ್ಲ ಈ ಕ್ಷೇತ್ರ ಬಾರಿ ಮಲ್ಲ ಎಂಕಲ್ನ ಪುದರ್ಗೆ ಮಾತ ಕೊಂಡಾಣ ಕ್ಷೇತ್ರ ಅಂದುಂಡು ಆಂಡಲ ಈ ಎಂಕಲ್ನ ವ್ಯವಸ್ಥಾಪನ ಸಮಿತಿದ ಬ್ಯಾಂಕ್ ಖಾತೆ ಇರದು 30 ಲಕ್ಷ ರೂಪಾಯಿ ಹೆಚ್ಚಿಗೆ ತೊಂದರೆ ಅಲ್ಪ ಇಜ್ಜಿ ಎಂಕಲ್ನ ಆದೇಶದ ಪ್ರಕಾರ ಅಲ್ಪ ಹೆಚ್ಚಿಗೆ ಕಾಸು ಇಜ್ಜಿ ಅವಲ ಠೇವಣಿ ಇತ್ತಿನ ಕಾಸು ನಮ್ಮ ಬರೋಡ ಬ್ಯಾಂಕ್ ಇಡ್ಲ ಸಿಂಡಿಕೇಟ್ ಬ್ಯಾಂಕ್ ಇಡ್ತನೆಲ್ಲ ದೈದ ಎಂಕಲ್ನ ಮನ್ಪುಲೆ ಖರ್ಚು ಮನ್ಪುಲೆ ಅಂತ ಪನ್ಪುನ ಬಗ್ಗೆ ಎಂಕಲ ಪರ್ಮಿಷನ್ ಮುಖಾಂತರ ಮಂತದ ಅಂಚೆನೆ ಕೆಲವು ಎಂಕಲಿಗೆ ಶುರುವಾದ ಬೇಲೆ ಮನ್ಪುಲೆ ಅಂತ ಪನ್ಪುನ ಗೌರವಾಧ್ಯಕ್ಷರಾಯಿನ ವಿಜಯ್ ಕುಮಾರ್ ಶೆಟ್ಟಿ ಎಂಕಲ್ನ ಮಡ್ಯಾರ 5 ಲಕ್ಷ ಕೊಡ್ತೇರೆ ಎನ್ನ ಹಿರಿಯರಾಯಿನ ಮೇರೆ ಲಕ್ಷ್ಮೀತಿ ರಾಯರ್ಲ 4 ಲಕ್ಷ ಕೊಡ್ತೀನಿ ಪ್ರಾರಂಭ ನಂಪಲೆ ಕಾಸು ಬರ್ಪುಣು ಬಂಡೇರು ಅಂಚನೆ 5 ಬೊಕ್ಕ ನಿರಂತರವಾದ ಎಂಕಲ ಮೀಟಿಂಗ್ ಸೇರಿದುಪ್ಪನಾಗ ಎನ್ನ ಹಿರಿಯರಾಯನ ರಾಮಣ್ಣ ಶೆಟ್ರು ಏತ ಕಾಸು ಬೋಡು ಕೆಲಸ ಉಂತಿಯರ ಬೆಲ್ಲಿ ಕೆಲಸ ಆವಡು ಒಂದು ಬಣ್ಣಕ್ಕೆ ಯಾನು ಕೇನ್ನೇಕಲ 6 ಕೆ ಪಂಡದು ದಿಂಜದಿ ಬಣ್ಣಗನೇ ಚಕ್ಕ ಬತ್ತೊಂದು ಬತ್ತುತ್ತಾರೆ ಏಕಲ್ಲ ಅಕೌಂಟ್ಗೂ ಬರೆದು 25 ಲಕ್ಷ ರೂಪಾಯಿ ಸಾಲವಾದ ಕೊಡ್ತೇರಿ 5 ಬೊಕ್ಕ 5 ನನಗೆ ಏತ ಬೋಡು ಕಾಸಿಂದ ಸಾಲವಾದಕ್ಕೆ ಎಂಕಲ ಆರಡ ಸಾಲ ಏತ ಸಾಲೋಡು ಏತ ಮಣ್ಣ ಮಣ್ಣಪೇರು ಬೊಕ್ಕದ ಪ್ರಶ್ನೆ ಎಂಕಲ ರಿಕ್ವೆಸ್ಟ್ ಉಂಟು ಬೊಕ್ಕದ ಪ್ರಶ್ನೆ ಆಡ ಎಂಕಲ್ನ ಬೇಲೆ ನಿರಂತರವಾದ ಮುಳು ಕೆಲಸ ನಡತೊಂದುಂಡು ಮುಲ್ಪ ಬಾಳಾಲಯ ಮುಲ್ಪ ನೀಲೇಶ್ವರ ಪದ್ಮನಾಭ ತಂತೀರ್ನ ಮಾರ್ಗದರ್ಶನಡು ಅಂಚನೆ ಮುಲ್ಪ ಗರಡಿದ ಉಳೈಗಿ ಎಂಕಲ್ ಬ್ರಾಹ್ಮಣರಾಯನ ಪೋಯರ ಹೆಜ್ಜಿಯಿಂದ ಆರನ ನೆಟ್ಟು ಪನ್ನೆಟ್ಟು ನಮ್ಮ ಗರಡಿದ ಗಂಗಾಧರ ಶಾಂತಿನ ಮುಖಾಂತರ ಆರನ ಮಾರ್ಗದರ್ಶನಡು ಆರನ ದೆಟ್ಟು ಮುಲ್ಪ ನಮ್ಮ ಗರಡಿದ ದೈವಲ್ನ ಮನೆ ಮಂಚವನು ಎಂಕಲ್ ಬಾಳಾಲಯಡು ಜನವರಿ 22 ತಾರೀಕಿಗೆ ಎಂಕಲು ಐನು ಮುಲ್ಪ ಸ್ಥಾಪನೆ ಮಂತದ ಆ ಸ್ಥಾಪನೆ ಮಂತ್ರಿ ಹಿಡಿದಬೇಕ ಆಣಿ ಶುರುವಾತನ ನಿರಂತರವಾದ ತಾಯಿನ ಕೆಲಸ ಈ ಕೋಡೆ ಮುಟ್ಟಲೈತಿನ ಹಣನೆಲ್ಲ ಎಂಕಲು ಒಯ್ನಿ ವ್ಯವಸ್ಥಾಪನಾ ಸಮಿತಿ ದಕ್ಕಲೆ ವಾ ಕೆಲಸ ಆವಡು ಕ್ಷೇತ್ರಗೂ ಅಗತ್ಯ ಉಂಡ ಜನಕುಳಿಗೂ ಬೋಡ ಐನು ಮನ್ಪುನ ಕೆಲಸ ಎಂಕಲ್ನ ಪೂರ್ತಿ ಆತಜಿ ಸಾಧಾರಣ 70% ಮಾತ್ರ ಆತನೆ
ನನ್ನ ಎಂಕಲ ಮಲ್ಲವಾಯಿನ ಕೆಲಸ ಮುಲ್ಪ ಆಯ್ರೆ ಉಂಡು ನಿಖಲ ಮಾತೆರ್ಲ ಸಹಕಾರ ಬೋರ್ಡು ಒಂದೇ ಎಂಕಲ್ನ ಜೀರ್ಣೋದ್ಧಾರ ಸಮಿತಿದ ಕಮಿಟಿದ ಮುಖಾಂತರ ಎಂಕಲ ಇನ್ನು ಮನ್ಪನ ನಿಖಲ ಸಹಕಾರ ಪರ ಉರುಡುತ್ತಿನಕಲ ಮಾತೆರ್ನೆಲ್ಲ ಸಹಕಾರ ಊರ್ದಕಲ ಸಹಕಾರ ಉಂಡು ಒಂದು ಐನ ವಿಶ್ವಾಸೋಡು ಐನ ಎಂಕಲ ಮಂತು ಕೊರ್ಪ ಆಂಡ ಪಂಡೊಂದಿಂದೆ ಸಾಧಾರಣ ಎಂಕಲ್ನ ಬೇಲೆ ಇತ್ತೆ ಒಟ್ರಾಸಿಯದನ್ನ ಒಂಜಿ ಲಕ್ಷಲ ಒಂಜಿ 28 ಲಕ್ಷ ಮುಟ್ಟ ಒಂಜಿ 1,28,00,000 ಮುಟ್ಟ ಆತನ ಎಂಕಲ್ನ ಯೋಜನೆ 1.5 ಕೋಟಿ ಆವಡು ಇತ್ತಿಂದ ಆಂಡ ಎಂಕಲ್ನ ಇತ್ತ ಆಪುಜಿದ ಕೆಲವದ ಎಂಕಲ್ನ ಜಲ್ಲಿದ ವಿಷಯ ಕರ್ಬೋದು ಐಕ್ ಮಾತ ಹೆಚ್ಚಾಗಿ ನೀಡಿದವರ ಎಂಕಲ ಇತ್ತ ಕಾಸು ಎಂಕಲೆ ಅಲ್ಪ ಜೋಡಣೆ ಆವಂದು ನೀಡಿದವರ ನನ್ನ ದುಂಬುಗಳ ಜೋಡಣೆ ಅವು ಆರ್ಥಿಕ ಬಾರಿ ಎಂಕಡೆ ಹಿನ್ನಡೆಯುಳ್ಳ ಆಂಡ ಸರ್ಕಾರದ ಎಂಕಲ್ನ ಲೋಕಸಭಾ ಸದಸ್ಯರಾಯಿನ ನಳಿನ್ ಕುಮಾರ್ ಕಟೀಲ್ರು ಆರು ಎಂಕಲೆಗೆ 50,70,000 ರೂಪಾಯಿ ಬಂತೇರಿ ಆಂಡ ಚುನಾವಣೆ ಘೋಷಣೆ ಆಗಿ ನೀಡಿದವರ ಎಂಕಲೆಗೆ ಆ ಕಾಸಿತ್ತೆ ಬೈಜಿ ಐತೆ ವಿಶ್ವಾಸಡು ಎಂಕಲೆ ಕಮಿಟಿ ದಾಖಲೆ ಉಳ್ಳ ನನ್ನ ಬರ್ಪಣ ಗಾವಟ್ಟು ಎಲ್ಲಂಜ ಆಪಣ ಬಾಡಿಡು ಎಂಕಲೆಗೆ ತಿಕ್ಕು ಅನ್ಪಣ ವಿಷಯ ಏರು ಅಧಿಕಾರ ಮಂತ್ರಿಂಡಲ್ಲ ಎಂಕಲೆ ಅಧಿಕಾರ ಮುಖ್ಯತ್ತು ಎಂಕಲಿನ ಕ್ಷೇತ್ರದ ಕೆಲಸ ಆವಡು ಏರೆ ಆಂಡಲ ಆವು ಒಂದು ಪಂಡದ ಎಂಕಲೆ ಇನ್ನು ಮನ್ಪೇರೆ ಎತ್ತಂಡು ಆಂಡ ಎದುರದ ಒಂಜಿ ಜಾಗಕ್ಕೆ ಎಂಕಲೆ ಬಾರಿ ಶೋಕುಡ ಐತೆ ಚಪ್ಪರ ಬಾರ್ದ ಐಕೆ ಚುನಾವಣೆ ಆಯ್ನೆ ಹಿಡ್ದವರ ಅವು ಎಂಕಲೆಗೆ ಐಕೆ ಇಂಟರ್ಲಾಕ್ ಪಾಡ್ರೆ ಆತಜಿ ನೆಕ್ಸ್ಟ್ಗೆ ಎಂಕಲೆ ಆಪಣ ಬರ್ಪಣ ಈ ಜಾತ್ರೆಗೆ ಅದನ್ನು ಪಕ್ಕದ ಜಾತ್ರೆಗೆ ತುಂಬ ಐಕೆ ಇಂಟರ್ಲಾಕ್ ಪಾಡ್ನ ಎಂಕಲೆಗೆ ಭರವಸೆ ಎಂಕಲೆಗೆ ಮುಲ್ಪ ಕೊಡ್ತೇರಿ ಐನು ಪಂಡೊಂದು ಸಾಧಾರಣ ಎಂಕಲೆ ಇತ್ತೆ ಒಂಜಿ 82 ಲಕ್ಷ ರೂಪಾಯಿ ಮಾತ್ರ ಎಂಕಲೆ ಪೇಮೆಂಟ್ ಬಂತದ ಬೇಲೆ ಎಂಕಲ್ ಸಾಧಾರಣ 1,28,00,000 ಮುಟ್ಟ 1,28,00,000 ಮುಟ್ಟ ಎಂಕಲ್ನ ಆತಂಡು ಎಂಕಲ್ ಸಾಧಾರಣ 52 ಲಕ್ಷ ರೂಪಾಯಿ ರಾಮಣ್ಣ ಶೆಟ್ಟರನ್ನ ಕಾಸು ಸೇರಿದು ಎಂಕಲಿತ್ತೆ ಸಾಲೋಡುಲ್ಲ ಆಂಡ ಸಾಲ ಉಂಡು ಮಲ್ಲ ಟೆನ್ಷನ್ ಹತ್ತು ಆಂಡ ಎಂಕ್ಲೇನು ಗ್ರಾಮ ದಾಖಲೆ ಆವಡು ಪರ ಊರು ದಾಖಲೆ ಎಂಕ್ಲೇನು ಬುಡ್ದು ಪಾಡೇರಿ ಆಂಡ ಈ ಕೆಲಸ ಆವಡು ಒಂದು ಇತ್ತಿನ ಆಂಡ ಮುಲ್ಪ ಗ್ರಾಮಸ್ಥರು ಏತ್ ಆರ್ಥಿಕಡು ಸಹಕಾರ ಮಂತೇರ ಐನು ಮುಲ್ಪ ಎಂಕಲ್ನ ಒಂಜಿ ಗುತ್ತಿಗೆದಾರರು ಉಳ್ಳೇರು ಶ್ರೀನಿವಾಸ್ ದೇವಿಪುರ ಆರಡ ಕೇಂದಿ ನಮ್ಮ ಈತ ಕೆಲಸ ಆಯ್ರೆ ಉಂಡವು ಕೆಲಸ ಮಂತು ಕೊರಳಿಯ ಅಂದ ಕೇಂದ್ಯಕ್ಕೆ ಎನ್ನ ಹಿರಿಯರನ್ನ ಒಂಜಿ ದುಂಬುರ್ದೊಕ್ಕ ಬಾರಿ ಎಂಕ ಆರಡ ಮಿತ್ತು ಗೌರವ ಸುಂದರಾಚಾರ್ಲು ಶಿಲ್ಪಿಲು ಆರಡ ಕೇಂಡೆ ಮಂತು ಕೊರಳಿಯ ಅಂದಿನ ಮಣ್ಪುಗ ಬಂಡೇರು ನಮ್ಮ ಕೊಂಡಾನ ಕ್ಷೇತ್ರದ ಹೂವೆ ಕೆಲಸ ಜತ್ತಂಡ ನಮ್ಮ ಇನ್ನು ಮಣ್ಪುಗ ಆಂದ ಪಂಡೇರಿ ಆ ಎಂಕಲ್ ರಡ್ಡು ಜನನು ಆ ಸುಂದರಾಚಾರ್ಲು ಬೊಕ್ಕ ಮೇರೆ ನಮ್ಮ ದೇವಿ ಶ್ರೀನಿವಾಸ್ ದೇವಿಪುರ ಅರಣ್ಯ ಯಾಪಲ ಮರಪೇರ ಸಾಧ್ಯ ಆತ ಕೆಲಸ ದಾದ ಬಂಡ ಆರು ಬೇತ ದೀಕಿಡು ಮಾತ ಗುತ್ತಿಗೆದಾರ ಆಂಡಲ ಆರ್ನ ಪೂರ ಕೆಲಸವನ್ನು ಬೇತಕ್ಕಲೆಗೆ ಇನ್ನು ವಯಸ್ಸಾದ ಕೊರದು ಕಾಂಡ ಯಾನ 7 ಗಂಟೆಗೆ ಇಡೀ ಬರ್ಪಣಿಗೆ ತುಂಬೆ ಆರು ಮುಲ್ಪ ಉಳ್ಳೇರು ಆರು ಏರೇರು ವಯರು ವಾ ಎಲ್ಲ ಕೆಲಸವೂ ಉಂಡ ಇನ್ನು ಹೂವು ಕೆಲಸ ಉಂಡ ಈಗ ಆರು ಏರೇರನ್ನು ತಯಾರಿ ಮಂತದ್ದು ಬೇತ ದಿಕ್ಕದ ಕೆಲಸವನ್ನು ಆರು ಮಾತ ಅಲ್ಪ ಆಲ ಮುಂತಾದ ಮುಲ್ಪ ಕೊಂಡಾಣದ ಕೆಲಸ ಜನವರಿ 22 ತಾರೀಕು ಶುರುವಾದ ಸಾಧಾರಣ 3 ತಿಂಗಳು ಎಂಕಲು ಓ ಕೆಲಸ ಬಾರಿ ಪೊರ್ಲು ಅಚ್ಚುಕಟ್ಟಾದ ಜನಕುಲ್ಡ ಎಂಕಲು ಪಂಡೊಂದು ಬಾರಿ ಶೋಕ ಆತನ ಎಂಕಲಿಗೆ ಸಮಾಧಾನ ಎಂಕಲಿಗೆ ಮನುಷ್ಯರಿಗೆ ಪಾತೇರ್ನಕಲಿಗೆ ಸಮಾಧಾನ ಆಂಡಲ ಆ ಕ್ಷೇತ್ರಗೂ ಅವು ಅರ್ಪಣೆ ಆವಡು ಆ ಕ್ಷೇತ್ರದ ಮಿತ್ತು ಗೌರವ ದೀನಕ್ಕೆ ಜನಕುಲು ಮಾತೇರ್ಲ ಎನ್ನ ಒಂಜಿ ಕ್ಷೇತ್ರ ಬಂಡ ಮಹಾಗಣಪತಿ ಒಂಜಿ ಎನ್ನ ದೇವರೇ ಆ ಕ್ಷೇತ್ರ ಎನ್ನ ಒಂಜಿ ಕೊಂಡಾಣ ಕ್ಷೇತ್ರ ಆ ಕೊಂಡಾಣ ಕ್ಷೇತ್ರಡು ನನಲ ಮಾತೇರ್ಲ ಒವ್ವೇ ಎಡ್ಡ ರೀತಿರಿ ಒಟ್ಟಿಗೆ ನನ್ನ ಹೋದು ಕೆಲಸ ಹಿಡಿದಿರಿ ಮನ್ಪುಗ ನಂಗೆ ಎಂಕಲಿಗೆ ಬೆರಿದಟ್ಟಿ ನನ್ನ ಹಿರಿಯಾಕಲು ಉಳ್ಳೇರೆ ಮತ್ತು ಆತಿಗಳ ಸಹಕಾರ ಮನ್ಪುಲೆ ಗ್ರಾಮಸ್ಥರು ನನ್ನ ಒಟ್ಟು ಸೇರಿದಾದ ನಾವು ನಲ್ಲ ಆತ ಕೆಲಸ ಮನ್ಪುಗ ನಮ್ಮ ಕೊಂಡಾಣ ಕ್ಷೇತ್ರ ಎಡ್ಡೆ ಎಂಚ ಉಂಡು ಎಂಕಲ ಆವಡು ಎಂದು ಪಂಡದು ಮಾತಾರಲ್ಲ ಆ ದುಂಬುದ ಸ್ಥಾನ ಕೊಂಡಾಣ ಕ್ಷೇತ್ರ ಅಂದು ಪಂಡ್ಪಣ ಇಂಚ ಇತ್ತಿನ ಗೌರವ ಇತ್ತಿನ ಐದು ಹೆಚ್ಚಿಗೆ ಬರೋಡು ಒಂದು ಪಂಡದು ಯಾನು ಈ ರೆಡ್ಡು ಪಾತೆರೊಂದು ಈ ಕೆಲ ಮಾತಾರೆಗಲ್ಲ ಯಾನು ವೇದಿಕೆ ಮಾದ ನಮಸ್ಕಾರ ಮಂತೇನು ಧನ್ಯವಾದ ಈ ಪುಣ್ಯ ಕಜ್ಜೆ ಎಡ್ಡ ರೀತಿಯ ಮೂರ್ತಿ ಬರೋದಂಡ ಆಯ್ತ ಪಿರವು ಕೈ ಜೋಡಿಸ ನಂಚಿತ್ತಿನ ಮಾತೇರಲ್ಲ ನೆಂಪು ಮಲ್ತೊಂದು ತಾನು ಜಬಡ ನಂಚಿತ್ತಿನ ಬೆಗರು ತಮ್ಮ ಇಡೀ ತಂಡ ನೆತ್ತ ಪಿರೋ ಇಂಚ ಪೊರ್ಮುದುನು ಪನ್ಪುನಿನ ಬರೀ ಸ್ಫುಟವಾದ ತನ್ನ ಪ್ರಾಸ್ತಾವಿಕವಾದ ನಂಚಿತ್ತಿನ ಪಾತೇರದ ಮುಖಾಂತರ ಸೇರಿದಿನ ಮಾತೇರನಲ್ಲ ದುಂಬ ದಿಕ್ಕದಿಯರು ಶ್ರೀ ಕೃಷ್ಣ ಶೆಟ್ಟಿ ತಾಮಾರ್ ಅಧ್ಯಕ್ಷರ ವ್ಯವಸ್ಥಾಪನಾ ಸಮಿತಿ ಈರ್ನ ಪಾತೇರಗ ತೆರೆತಗ್ಗ ಒಂದು ಲೇಸನ್ ದುಂಬುಕನೋ ಒಂದಲ್ಲ ನನ್ನ ದುಂಬುಗು ಇನಿತ ಈ ಪೊರ್ಲೈಸಿರದ ಲೇಸನ್ ತುಡಾರ್ ಅರ್ಲಾದು ಬೊಲ್ಪುದ ಐಸಿರನ ದಿಂಜವನ ಪೊರ್ತು ಕೊಂಡಾಣ ಶ್ರೀ ಪಿಲಿಚಾಮುಂಡಿ ಬಂಡಬಕ್ಕ ಮುಂಡತ್ತ ದೈವಲ್ನ ಪುನರ್ಪ್ರತಿಷ್ಠೆ ಬ್ರಹ್ಮಕಲಶೋತ್ಸವದ ಶುಭ ಸಂದರ್ಭ ಧಾರ್ಮಿಕ
ಸಭಾ ಕಾರ್ಯಕ್ರಮದ ಏಳೆಗಳಿಗೆ ಈ ಮಿತ್ತ ಚಾವಡಿಗೆ ಬಲ್ಪದ ಐಸಿರಣ ದಿಂಜಾವನ ಚಿತ್ತನ ಪೊರ್ತು ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮದ ಉದ್ಘಾಟಕರಾದ ಜೊತೆ ಆವೊಂದುಲ್ಲರು ಶ್ರೀ ಉಚ್ಚಿಲತ್ತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರಿಲು ಪೂಜ್ಯ ತಂತ್ರಿವರಿಯನ್ನ ಅಮೃತ ಹಸ್ತ ವೇದಿಕಡತನ ಚಿತ್ತನ ಮಾತಲ ಜೊತೆಯಾದ ಕೈತಾಂಗನ ಕೊರಡು ಅರ್ಲಾದ ಪೊರ್ಲುದ ಲೇಸಿಗೆ ಬಲ್ಪದ ಐಸಿರಣ ಕೂಟೋಡು ಪಣದು ವಿನಂತಿ ಮಾಡ್ತಂದಲ್ಲ ವೇದಿಕಡತನ ಚಿತ್ತನ ಮಾತನಲ್ಲ ಬೆಚ್ಚ ಬಿರಲದ ಬೆಪ್ಪದೊಟ್ಟಿಗೆ ತುಡಾರ ಅರ್ಲಾದ ಈ ಲೇಸಿಗೆ ಪೊರ್ಲೈಸಿರಣ ಈ ಪೊರ್ತುಗ ನಮ್ಮ ದಿಂಜಾ ಬಂದಿಲ್ಲ ಬಂದುಲ ತುಳುನಾಡದ ಕಾರಣಿಕದ ಕ್ಷೇತ್ರಗಳ ಒಂಜಾಯನ ಚಿತ್ತನ ಕೊಂಡಾನ ಶ್ರೀ ಹುಲಿಚಾಮುಂಡಿ ಬಂಟ ಮುಂಡತ್ತ ದೇವಲ್ನ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶೋತ್ಸವದ ಶುಭಾವಸರ ಇನಿ ಆಪಿನ ನನ್ನ ಆವೇರು ಗುಪ್ಪನ ಚಿತ್ತನ ಮಾತ ಕಜ್ಜಿರ್ಲ ಪೊರ್ಲ ರೀತಿಡು ಮೂರ್ದು ಬರಡು ಬರ್ಪನ ಚಿತ್ತನ ದಿಕ್ನ ದೂರಾಬಡ್ ಪನ್ಪನ ಆಶಯದೊಟ್ಟಿಗೆ ಮಿತ್ತ ಚಾಬಡ್ ತುಡಾರಣ ಅರ್ಲಾ ಬಂದಿಲ್ಲ ಕೊಂಡಾಣ ಕ್ಷೇತ್ರದ ಒಂದು ಚರಿತ್ರೆ ಐತ ಕಾರಣಿಕನು ನಮಕ್ ವರ್ಣಿಸರೆ ಸಾಧ್ಯ ಇಜ್ಜಿ. ಕೊಂಡಾಣದ ನೇಮ ಅಂದ ಪಂಡ ಒಂಜಿ ರೀತಿ ಒಂಜಿ ರೋಮಾಂಚದ ಅನುಭವ. ಅವು ಕಟ್ಟ ಜಾತ್ರೆ ಆದುಪ್ಪು ಮೂಲ ಸ್ಥಾನದಾಯನ ಆದುಪ್ಪು ಐಕು ಬೇತನೆ ಒಂಜಿ ಮೆರಗು ಎಂಗ್ಲೆಗ್ ಲಭ್ಯ ಆಪುಂಡು. ಮೂಲು ಭಕ್ತಿಯರ ಸೇರಿನ ಆ ಭಕ್ತಿಯರನ ಭಕ್ತಿ ಅಕ್ಲು ದೈವದೊಟ್ಟಿಗೆ ಮನ್ಪೊಂದನ ಆ ಅನುಸಂಧಾನ ಈತನೇಟ ನಮ್ಮ ಇಡೆಮುಟ ಎಂಕ್ಲೆನು ಅವು ಬೆರೆಸಗಾಯತ್ತದು ಕೊಂಡೆತ್ತದ ಒತ್ತಾದುಂಟು. ಈ ದೇವಸ್ಥಾನ ಜೀರ್ಣೋದ್ಧಾರ ಆವಡು ಒಂದು ಪನ್ಪನ ಉದ್ದೇಶಡು 2009 ಪ್ರಶ್ನೆ ಆದಿತ್ತು. ಆ ಪ್ರಶ್ನೆಡು ಆಯ್ತ ಪೂರ ಒಂಜಿ ವ್ಯವಸ್ಥೆ ಆದಿತ್ತು. ಆಯ್ನ ಹಂತ ಹಂತಗೂ ಆಯ್ತು ವ್ಯವಸ್ಥಿತವಾದ ಐಗೆ ಕೊನೆಯರೆ ಇತ್ತೆ ಎಂಕ್ಲೆಗೆ ಒಂಜಿ ಯೋಗ ಬೈದನು. ದೇವದ ಭಂಡಾರಡ್ದು ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರನ್ನ ಸಂಪೂರ್ಣ ಸಹಕಾರಡು ಅಂಚನೆ ಪೂರ ಭಕ್ತ ಜನಗಳನ್ನ ಒಂಜಿ ದೇಣಿಗೆಡು ವ್ಯವಸ್ಥಾಪನಾ ಸಮಿತಿ ಐನ ಸಮರ್ಪಕವಾದ ಅನುಷ್ಠಾನವಂತದ. ಈ ಅಂಜು ಸಂದರ್ಭಡು ಗರಡಿ ಐತು ಒಟ್ಟಿಗೆ ಉಪ್ಪುನಂಚಿನ ಪಿಲ್ಚಾಮುಂಡಿನ ಒಂಜಿ ಸಾನ್ನಿಧ್ಯ ಒಂಜಿ ಸಾಮಾಜಿಕವಾದ ಧಾರ್ಮಿಕವಾದ ಎಂಗ್ಲೆಗ್ ಭದ್ರತೆ ಕೊರ್ಪುನ ಒಂಜಿ ನೆಲೆ. ಸಾಮಾಜಿಕವಾದ ಎಂಚ ಅಂದ ಪಂಡ ಗರಡಿ ಎಂದು ಪಂಡ ಇತ್ತದ ವ್ಯಾಯಾಮ ಶಾಲೆ ಎಂದು ಪನೊಲಿ. ನಮ್ಮ ಮಲ್ಲಮಲ್ಲ ರಾಜರನ್ನ ಆಸ್ಥಾನಡು ಅಕ್ಲನ ಸೈನಿಕರಿಗೆ ತರಬೇತಿ ಕೊರುಪುನ ಒಂಜಿ ಸ್ಥಳ ಆಪುಂಡು ಗರಡಿ. ಐನ ಮಲಯಾಳಡು ಕಳರಿ ಎಂದು ಪನ್ಪ ಕಳರಿ ಫೈಟ್ ನಿಕ್ಲು ಕೇಂದುಪ್ಪಾರ್. ಅಂಚನೆ ದೇವಪುಂಜಗ್ ಅಗಳಿ ಮಂಜನ್ನಗ್ ಅಂಚನೆ ನಮ್ಮ ಕೋಟಿ ಚೆನ್ನೈರನ ಚರಿತ್ರೆ ಪೂರ ಗರಡಿಡ್ ಸಂಯೋಜನೆ ಆದುಪ್ಪು. ಅಕ್ಲಕ್ಕಲು ನಂಬುನ ದೈವಲೆನು ಗರಡಿಡ್ ದೀದು ಅಕ್ಲೆಗೆ ಮಾನಸಿಕವಾದಲ ದೈಹಿಕವಾದಲ ಒಂಜಿ ಶಿಕ್ಷಣ ಕೊರ್ದು ಅಕ್ಲು ಒಂಜಿ ಎಡ್ಡೆ ಯೋಧರಾಯರೆ ತರಬೇತು ಕೊರ್ಪುನ ಈ ಗರಡಿನ ಜೀರ್ಣೋದ್ಧಾರ ಮಂತದುಂಡು. ಈ ಗರಡಿದ ಚರಿತ್ರೆ ನಮ್ಮ ತುಳುನಾಡು ಚರಿತ್ರೆಡು ವೀರರನ್ನ ಎಂಗ್ಲೆ ನೆನಪು ಮಾಡ್ಕೊಂಡು ಪ್ರಧಾನವಾದ ಕೋಟಿ ಚೆನ್ನೈಯರು ಅಗಳಿ ಮಂಜಣ್ಣ ದೇವಪುಂಜ ಇಂಚನೆ ಆಂಡಲ ಅವು ಏತೋ ವೀರರ ಶೂರ್ಯರು ಈ ಗರಳಿಡೆ ತರಬೇತಿ ಆದ ಬತ್ತನಕ್ಲು.
ಅಕ್ಲ ಮನಸ್ಸಿಡು ಇಪ್ಪನಂಚಿನ ಆ ದೈವಲೆನು ಎದುರು ದೀವೊಂದು ಮಂತನಂಚಿನ ಈ ಒಂದು ಚಾರಿತ್ರಿಕವಾಂಚಿನ ಅಕ್ಲ ಒಡನಾಟ ನಮ್ಮ ಇತ್ತೆಲ ಮರೆಪರೆ ಸಾಧ್ಯ ಇಜ್ಜಿ ಇತ್ತೆಲ ಎಂಕ್ಲೆಗ್ ಅನುಕರಣೀಯರಾದಿರುಳ್ಳೇರು ನಮ್ಮ ಜವನಿಯರೆಲ್ಲ ಇನಿ ನಮ್ಮ ಆಂತರಿಕ ಭದ್ರತೆಗೆ ನಮ್ಮ ಸಮಾಜಗೂ ಬಿದಾಯದ ಬರ್ಪಣಂಚಿನ ಸವಾಲನ್ನು ಎದುರಿಸಾಯರೆ ಗರಡಿ ಪನ್ಪುನ ದೈವದ ನೆಲೆ ಆಂಡಲ ಆ ಗರಡಿ ಉಪ್ಪುನಿ ಯೋಧರೆಗಲ ವೀರರೆಗಲ ಆ ಗರಡಿನ ಸರಿಯಾದ ದೇವತಾ ಆರಾಧನೆದೊಟ್ಟಿಗೆ ಸಮಾಜಗೂ ಭದ್ರತೆಯನ್ನು ಕೊರ್ಪುನ ಒಂಜಿ ಮಲ್ಲ ಯೋಧರನ್ನು ತಯಾರು ಮನ್ಪುನ ರೀತಿಡ್ ಆರಾಧನೆ ನಡಪಡು ಪನ್ಪುನ ಎನ್ನ ಪಾತೆರ ದಾಯಂದ ಪಂಡ ನನ್ನ ದುಂಬಗ ಖಂಡಿತವಾದಲ ಒಂದು ಎಂಕ್ಲೆಗೆ ಅಗತ್ಯಗೂ ಬರಪುಂಡು ದೈವಲೆನು ಅಕ್ಲ ಸ್ಥಾನಡು ಪುನಃ ಪ್ರತಿಷ್ಠೆ ಮಂತದ್ದು ಕಲಶಾಭಿಷೇಕ ಮಂತದ್ದು ಐತ ನಿತ್ಯ ನಿಮಿತ್ಯ ಆದಲೂ ಪೂರ ನಮ್ಮ ನಿರ್ಣಯ ಮಂತೊಂದು ದುಂಬದ ಕಟ್ಟನು ಪುನಃಸ್ಥಾಪನೆ ಮಂತೊಂದು ಪಂಚಪರ್ವಲೆನು ಅಂಚನೆ ಆಪನಂಚಿನ ಪ್ರತಿಯೊಂಜಿ ಪರ್ವಗಳ ಕೈ ಜೋಡಿಸಾಂದು ಈ ಪಿಲ್ಚಾಮುಂಡಿ ಸಾನ್ನಿಧ್ಯ ಉತ್ತರೋತ್ತರ ಅಭಿವೃದ್ಧಿ ಆಪದನೊಟ್ಟಿಗೆ ಒಂಜಿ ಕೀರ್ತಿಗೆ ನನೊಂಜಿ ಕಿರೀಟ ಅದು ಈ ಒಂಜಿ ಬ್ರಹ್ಮಕಲಶ ಬರಡು ಅಂಚನೆ ಪೂರೆರ್ಲ ಅನ್ನಕ್ಕೆ ಪೂರ ಸಹಾಯ ಮಂತನಕ್ಲಿಗೆ ಪೂರ ಆ ದೇವದ ಅನುಗ್ರಹ ಉಪ್ಪಡನ್ನು ಪನ್ನೊಂದು ಎನ್ನ ಪಾತ್ರ ಮುಗಿದ ನಮಸ್ಕಾರ ಸೊಲ್ಮೆಲು ಈ ಎತ್ತರದ ಮಿತ್ತ ಚಾಬಡಿಗೆ ತುಡರ್ ಅರ್ಲಾದು ಸಿರಿಬಲ್ಪದ ಹೆಸರಿನದೊಟ್ಟಿಗೆ ತನ್ನ ಉಡುಬ್ರಲದ ಎಡ್ಡೆಪ್ಪದ ಪಾತೆರನ ಸೇರಿದಿನ ಮಾತೇನ ಜನಮಂದಿರ ದುಂಬುಗು ಪಟ್ಟಣಂಚಿತಿನ ಪೂಜ್ಯ ತಂತ್ರಿವರಿಯನ ಪಾತೆರಗೆ ಸೊಲ್ಮೇನ ಸಂದಾಯತ ಮಲ್ತೊಂದು ನನ್ನ ದುಂಬುಗು ಈ ಮಿತ್ತ ಚಾವಡ್ ನಮಕ್ ಮಾತೆರೆಗ್ಲ ಆಶೀರ್ವಾದದ ಆಶೀರ್ವಚನದ ಸಿರಿಸಿಂಚನ ಕೊರ್ರೆಪ್ಪನ ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಶ್ರೀ ನಿತ್ಯಾನಂದ ಯೋಗಾಶ್ರಮ ಮಠ ಕೊಂಡೇವೂರು ಉಪ್ಪಳ ಪರಮ ಪೂಜ್ಯ ಶ್ರೀವರ್ಯರ್ನ ಆಶೀರ್ವಾದದ ಪಾತೆರಗು ಮಾತೆರ್ಲ ಕೆಬಿಯಾಬುಡು ಪಣದು ನಿಗಳ ಭಿನ್ನ ಇತ್ತೊಂದಿಲ್ಲ ನನ್ನ ದುಮಗು ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಶ್ರೀ ನಿತ್ಯಾನಂದ ಯೋಗಾಶ್ರಮ ಮಠ ಕೊಂಡೇವೂರು ಉಪ್ಪಳ. ಕೊಂಡಾಣದ ಜಾತ್ರೆ ಎಂದರೆ ಪ್ರಕೃತಿಗೂ ಜಗನ್ಮಾತೆಯ ಸಂಬಂಧವನ್ನು ಸೂಚಿಸುವಂತಹ ರೀತಿಯ ಪ್ರತೀತಿ ಮಳೆಯಂತೂ ಬರುವುದಿದೆ ಎಂದ ತಂತ್ರಿಯವರು ಈಗಲೇ ಮಾತಿನಲ್ಲಿ ಆಗ ಒಳ್ಳೆಯ ವಿಷಯ ಹೇಳಿದರು. ಬೇಗ ಮಳೆ ಬರಲಿ ಅಂತ ಮಾತಿನಲ್ಲಿ ಹೇಳಿದರು. ಬಹುಶಃ ತಂತ್ರಿಯವರ ಆಶಯವು ಇಲ್ಲಿ ಪ್ರಕಟ ಆಗ್ತಾ ಇದೆ ಅಂತ ಅನ್ನಿಸ್ತೆ. ಜಗನ್ಮಾತೆ ಅಂದರೆ ಇಡೀ ಜಗತ್ತಿಗೆ ತಾಯಿಯವಳು. ನಮ್ಮ ಮನೆಯಮ್ಮ, ನಮ್ಮಮ್ಮ ಹೇಗೆ ನಮ್ಮನ್ನು ರಕ್ಷಿಸುವ ಜೊತೆಗೆ ನಮ್ಮ ಮನೆಯನ್ನು ಜೋಪಾನವಾಗಿಡ್ತಾಳೋ ಹಾಗೆ ಕೊಂಡಾಣದ ಅಮ್ಮ ಪಿಲಿಚಾಮುಂಡಿ ಅವಳು ಈ ಕೊಂಡಾಣ ಪರಿಸರದ ಮಕ್ಕಳಾದ ನಮ್ಮೆಲ್ಲರ ಯೋಗಕ್ಷೇಮ ನೋಡೋ ಜೊತೆಗೆ ಜಗತ್ತನ್ನು ಸಂರಕ್ಷಣೆ ಮಾಡಲಿ, ಅನುಗ್ರಹಿಸಲಿ ಅಂತ ಪ್ರಾರ್ಥಿಸ್ತಾ ತಾಯಿ ಹಾಗೆ ಬಹಳ ಅವತಾರಗಳನ್ನೆತ್ತು ಬಂದು ದುಷ್ಟರನ್ನೆಲ್ಲ ನಿಗ್ರಹ ಮಾಡ್ತಾಳೆ. ಅಂತಹ ದುಷ್ಟ ನಿಗ್ರಹ ಮಾಡುವಂತಹ ಜಗನ್ಮಾತೆಯನ್ನು ದೇವಾದಿ ದೇವತೆಗಳೆಲ್ಲ ಕೊಂಡಾಡ್ತಾರೆ. ದುರ್ಗಾ ಸಪ್ತಶತಿಯಲ್ಲಿ ಅವಳನ್ನು ನಾರಾಯಣ ಸ್ತುತಿಯಿಂದ ಏಕಾದಶ ಅಧ್ಯಾಯದಲ್ಲಿ ಬರ್ತದೆ. ಕೊಂಡಾಡಿದಾಗ ಅವಳಿಗೆ ಇನ್ನಷ್ಟು ಸಂತೋಷ ಆಯಿತು. ಆಗ ಅವಳು ದೇವತೆಗಳನ್ನು ಉದ್ದೇಶಿಸಿ ಹೇಳ್ತಾಳೆ, ನಾನು ವರವನ್ನು ಕೊಡುವವಳು, ಲೋಕದ ಉಪಕಾರಕ್ಕಾಗಿ ನೀವು ವರವನ್ನು ಕೇಳಿರಿ ಅಂತ. ನಿಮ್ಮ ಉಪಕಾರಕ್ಕೆ ಕೇಳಿ ಅಂತ ಕೇಳಿಲ್ಲ, ಜಗಜ್ಜನನಿ ಲೋಕದ ಉಪಕಾರಕ್ಕಾಗಿ ಏನಾದರೂ ಕೇಳಿ ಅಂತ ಹೇಳಿದ್ದ. ಹಾಗಾಗಿ ನಾವು ಜಗನ್ಮಾತೆಯ ಅನುಗ್ರಹವನ್ನು ಪಡ್ಕೊಳ್ಬೇಕು ಅಂತಾದರೆ ಒಂದು, ಅವಳನ್ನು ಸ್ತೋತ್ರ ಸ್ತುತಿಗಳಿಂದ ಕೊಂಡಾಡಬೇಕು. ಎರಡನೆಯದ್ದು, ಲೋಕೋಪಕಾರಕ್ಕಾಗಿ ಏನನ್ನಾದರೂ ದೇವರಲ್ಲಿ ಕೇಳಬೇಕು ಮತ್ತು ಅದಕ್ಕಾಗಿ ಶ್ರಮಿಸಬೇಕು. ನಮ್ಮ ದೇಹದಲ್ಲಿ ಒಂದು ಜೀವ ಇರುವುದು, ಆದರೆ ಅಮ್ಮ ನಮ್ಮನ್ನು ಗರ್ಭದಲ್ಲಿಟ್ಟಾಗ ಅವಳ ದೇಹದಲ್ಲಿ 2 ಜೀವ ಇರುತ್ತದೆ. ಅದು ನಮ್ಮ ಬೇರೆ ಯಾರಿಗೂ ಸಾಧ್ಯ ಇಲ್ಲ, ಅಮ್ಮನಿಗೆ ಮಾತ್ರ ಸಾಧ್ಯ. ದೌಹೃದಿ ಅಂತ ಗರ್ಭಿಣಿಗೆ ಹೇಳ್ತಾರೆ. ಅಂದರೆ 2 ಜೀವವನ್ನು ಹೊತ್ತವಳು, 2 ಹೃದಯವನ್ನು ಹೊತ್ತವಳು, 2 ಹೃದಯ ಮಿಡಿಯುತ್ತದೆ. ಗರ್ಭದಲ್ಲಿರುವಾಗ ಹೊಕ್ಕುಳ ಬಳ್ಳಿಯ ಮೂಲಕ ತಾನು ಏನು ಸೇವಿಸಿ ಆ ಮಗುವಿನ ಪೋಷಣೆ ಮಾಡಿದರೆ, ಮಗುವಾಗಿ ಭೂಮಿಗೆ ಬಂದಾಗ ಸ್ತನ್ಯಪಾನ ಮಾಡಿ ಆ ಮಗುವನ್ನು ಸಂರಕ್ಷಣೆ ಮಾಡಿದರೆ, ದೊಡ್ಡದಾದಾಗ ಕೈ ತುತ್ತಿನ ಮೂಲಕ
ಸಂರಕ್ಷಣೆ ಮಾಡಿದರೆ, ಪೋಷಣೆ ಮಾಡಿದರೆ ನಾವೇನಾದರೂ ಏನು ಸಂಬಂಧ ನಮ್ಮದು? ಅವಳು ಏಟು ಕೊಟ್ಟರೂ ಅವಳಿಂದ ದೂರ ಓಡುವ ಬದಲು ಅವಳ ತೊಡೆಯನ್ನೇ ಆಶ್ರಯಿಸುವುದು. ಹಾಗಾಗಿ ಅಮ್ಮ ಅಂದರೆ ಅವಳಿಂದ ದೂರ ಆಗುವ ಪ್ರಶ್ನೆಯೇ ಇಲ್ಲ. ಹಾಗಾಗಿ ಅಂತಹ ಅಮ್ಮ ನಮಗೆ ರಕ್ಷಣೆ ಮಾಡಬೇಕು. ಇಂತಹ ಕೊಂಡಾಣದಲ್ಲಿ ದಿವ್ಯ ಸಾನ್ನಿಧ್ಯ ಇದ್ದುಕೊಂಡು ದಿನದಿಂದ ದಿನಕ್ಕೆ ತನ್ನ ಸಾನ್ನಿಧ್ಯವನ್ನು ವೃದ್ಧಿ ಮಾಡೋ ಜೊತೆಗೆ ಭಕ್ತಕೋಟಿಗೆ ಅನುಗ್ರಹ ಮಾಡುತ್ತಾ ಲೋಕದಲ್ಲಿರುವ ಎಲ್ಲ ಸಮಸ್ಯೆಗಳು, ಕಂಟಕಗಳು ಎಲ್ಲವೂ ಪರಿಹಾರವಾಗಿ ಜಗನ್ಮಾತೆ ಲೋಕರಕ್ಷಣೆ ಮಾಡಲಿ. ಮುಂದೆ ನಡೆಯುವಂಥ ಎಲ್ಲ ಕಾರ್ಯ ಸಾಂಗವಾಗಿ ನಡೆಯಲಿ. ಇನ್ನಷ್ಟು ಅಭಿವೃದ್ಧಿ ಕಾರ್ಯಗಳ ಬಗ್ಗೆ ಕೃಷ್ಣತಾಮಾರವರು ಹೇಳಿದರು. ಅದೆಲ್ಲವನ್ನು ಜಗನ್ಮಾತೆ ಆಡಳಿತ ಸಮಿತಿಯ ಮೂಲಕ ಮತ್ತು ಭಕ್ತರ ಮೂಲಕ ನಿರ್ವಹಿಸಿ ಅನುಗ್ರಹಿಸಲಿ ಅಂತ ಪ್ರಾರ್ಥಿಸುತ್ತಾ ಕೃಷ್ಣ ಅರ್ಪಣಮಸ್ತು. ಇವತ್ತಿನ ದಿನ ಈ ಪುಣ್ಯಕ್ಷೇತ್ರ, ಸುಪ್ರಸಿದ್ಧ ಕಾರಣಿಕ ಕ್ಷೇತ್ರ ಕೊಂಡಾಣದ ಈ ಪಿಲಿಚಾಮುಂಡಿ ಹಾಗೂ ಪಿಲಿಚಾಮುಂಡಿ ದೈವಸ್ಥಾನದ ಬ್ರಹ್ಮ ಕಳಶೋತ್ಸವದ ಈ ಸುಸಂದರ್ಭದ ದಿನದಂದು ಜ್ಯೋತಿಯನ್ನು ಬೆಳಗಿಸಿ ಇಲ್ಲಿ ಉದ್ಘಾಟನೆ ಮಾಡಲಾಗಿದೆ. ಭಗವದ್ಗೀತೆಯಲ್ಲೂ ಕೂಡ ಈ ಜ್ಯೋತಿಯ ಬಗ್ಗೆ ಹೇಳಲಾಗಿದೆ. ಜ್ಯೋತಿಷಾಮಪಿತ ಜ್ಯೋತಿ ತಮಸ್ಸಃ ಪರಮುಚ್ಯತೆ ಜ್ಞಾನಂ ಜ್ಞೇಯಂ ಜ್ಞಾನಗಮ್ಯಂ ಹೃದಯ ಸರ್ವಸ್ಯ ವಿಷ್ಟಿತಂ. ಈ ಪ್ರಕೃತಿಯ ತಂಪಾದ ಈ ವಾತಾವರಣ, ಪ್ರಕೃತಿ ತಂಪಾಗಿ ಮಾಡಿಬಿಡ್ತು ಈ ವಾತಾವರಣವನ್ನು. ಹಾಗೆ ನಮ್ಮೆಲ್ಲರ ಮನಸ್ಸಿನಲ್ಲಿ ಅನೇಕ ಗೊಂದಲಗಳಿದ್ದಾವೆ, ಸ್ಟ್ರೆಸ್ ಇದೆ, ಟೆನ್ಷನ್ ಇದೆ, ಸಮಸ್ಯೆಗಳಿದೆ, ಎದುರುಗಡೆ ಪರಿಸ್ಥಿತಿಗಳಿದ್ದಾವೆ. ಆ ಎಲ್ಲ ಪರಿಸ್ಥಿತಿಗಳು, ಸಮಸ್ಯೆಗಳು ಅವು ಎಲ್ಲವನ್ನ ತಂಪಾಗಿಸಬೇಕು ಅಂದರೆ ಪ್ರಕೃತಿ ಯಾವ ರೀತಿ ಸೆಕೆ ಇದ್ದದ್ದನ್ನು ತಂಪು ಮಾಡಿಬಿಡುತ್ತೋ ಹಾಗೆ ಪರಮಾತ್ಮನ ನೆನಪು ಮಾತ್ರ ನಮ್ಮ ಜೀವನದಲ್ಲಿ ತಂಪಾದ ಗಾಳಿಯನ್ನು ತಂದಿಡ್ತದೆ, ನಮ್ಮ ಜೀವನವನ್ನು ತಂಪಾಗಿ ಮಾಡ್ತದೆ. ಆದ್ದರಿಂದ ಭಗವದ್ಗೀತೆ ಈ ಶ್ಲೋಕ ನಮ್ಮನ್ನು ನಾವು ಆತ್ಮ ಜ್ಯೋತಿ ಅಂತ ತಿಳ್ಕೊಂಡು ಆ ಪರಮ ಜ್ಯೋತಿ ಆದಂತಹ ಪರಮಪಿತ ಶಿವ ಪರಮಾತ್ಮನನ್ನ ಮನ ಮಂದಿರದಿಂದ ಹೃದಯಪೂರ್ವಕವಾಗಿ ಸ್ಮರಿಸಿದಾಗ ಮಾತ್ರ ಪ್ರಕೃತಿ ಯಾವ ರೀತಿ ಈಗ ತಂಪು ಮಾಡುತ್ತೋ ಹಾಗೆ ನಮ್ಮ ಜೀವನದಲ್ಲಿಯೂ ಕೂಡ ಸಮಸ್ಯೆಗಳ ಬಿರುಗಾಳಿ, ಪರಿಸ್ಥಿತಿಗಳ ಸೆಕೆ, ಈ ಎಲ್ಲ ಬಿಸಿಲು ಏನು ಒಳಗಡೆ ಇದೆ ಸಮಸ್ಯೆಗಳದ್ದು, ಅದೆಲ್ಲದರಿಂದ ತಂಪು ಸಿಗಲಿಕ್ಕೆ ಸಾಧ್ಯ ಆಗ್ತದೆ. ಅದಕ್ಕಾಗಿ ಆತ್ಮೀಯರೇ, ತಾವೆಲ್ಲರೂ ಇಲ್ಲಿ ನೆರವೇರಿದ್ದೀರಾ. ಸುತ್ತಲಿನ ವಾತಾವರಣನ ನಾವು ಗಮನಿಸುವುದು ಬೇಡ. ಒಂದು ಕ್ಷಣ ಶಿವ ಧ್ಯಾನ ಮಾಡೋಣವೇ? ಒಂದು ಕ್ಷಣ ಮಾಡೋಣ. ಪ್ಲೀಸ್ ಬಿ ಸೈಲೆಂಟ್. ಶಾಂತಿಯಿಂದ ಕುಳಿತುಕೊಳ್ಳಿ. 1-2 ನಿಮಿಷ. ಈ ಮುಸ್ಸಂಜೆಯ ಹೊತ್ತಿನಲ್ಲಿ ಅಶ್ವಿನಿ ದೇವತೆಗಳು ತಥಾಸ್ತು ತಥಾಸ್ತು ಹೇಳ್ತಾ ಇರ್ತಾರೆ ಅಂತೆ. ಹಾಗೆ ನಮ್ಮ ಈ ಒಂದು ಪವಿತ್ರವಾದಂಥ ಕ್ಷೇತ್ರದಲ್ಲಿ ನಮ್ಮ ಮನಸ್ಸಿನಿಂದ ಶಾಂತಿಯ ಶುಭ ಸಂಕಲ್ಪಗಳನ್ನು ನಾವು ಮಾಡೋಣ. ಎಲ್ಲರೂ ಒಟ್ಟಾಗಿ ಸೇರಿದ್ದೇವೆ, ಸಾವಿರಾರು ಜನ. ನಾವು ಎಲ್ಲರದು ಒಂದೇ ಸಂಕಲ್ಪ ಆದರೆ ಎಷ್ಟೋ ಶಾಂತಿಯ ಪ್ರಕಂಪನಗಳು ಸುತ್ತಲೂ ಹರಡ್ಬಿಡ್ತದೆ. ಜ್ಯೋತಿಯನ್ನು ಯಾವ ರೀತಿ ಬೆಳಗಿಸಿದೆವೋ ಹಾಗೆ ಮನದಲ್ಲಿ ಶಾಂತಿಯ ಜ್ಯೋತಿ ಬೆಳಗಿಸ್ಲಿಕ್ಕೆ ಸಾಧ್ಯ ಆಗ್ತದೆ. ದಯವಿಟ್ಟು ರಿಕ್ವೆಸ್ಟ್ ಮಾಡ್ಕೊಳ್ತಾ ಇದ್ದೇನೆ, ಬೆನ್ನು ನೇರವಾಗಿರಲಿ. ಕಣ್ಣು ನೀವು ತೆರೆದ್ರೆ ತೆರಿಬಹುದು ಅಥವಾ ಕಣ್ಣು ಮುಚ್ಚಿದ್ರೂ ಆಯಿತು. ಸುತ್ತಲಿನ ಎಲ್ಲ ಗದ್ದಲಗಳಿಂದ ನಮ್ಮ ಮನಸ್ಸನ್ನು ಏಕಾಗ್ರಗೊಳಿಸೋಣ. ಚಿಕ್ಕ ಮಕ್ಕಳು ಮಾಡ್ಬೋದು. ತಾವು ಸ್ಟಡಿ ಮಾಡೋಕ್ಕಿಂತ ಮುನ್ನ ಮನಸ್ಸನ್ನು ಏಕಾಗ್ರ ಮಾಡಿ ಸ್ಟಡಿ ಮಾಡಿ ನಿಮ್ಮ ಜೀವನದಲ್ಲಿ ಮುಂದುವರಿತೀರಾ. ಮನ ಮಂದಿರದಲ್ಲಿ ಶಿವ ಪರಮಾತ್ಮನನ್ನ ಸ್ಮರಣೆ ಮಾಡುತ್ತಾ ಶಾಂತಿಯ ಸಾಗರ, ಶಕ್ತಿಯ ಸಾಗರನಾದಂತಹ ಶಿವ ತಂದೆ ಅವರ ದಿವ್ಯ ಶಾಂತಿಯ ಶಕ್ತಿಯ ಕಿರಣಗಳು ನನ್ನ ಮೇಲೆ ಬೀಳುತ್ತಾ ಇರುವ ಅನುಭವ ಮಾಡೋಣ. ಪರಮಜ್ಯೋತಿಯ ದಿವ್ಯ ಶಾಂತಿಯ ಕಿರಣಗಳು
ನನ್ನ ಸುತ್ತಲೂ ಶಾಂತಿಯ ಕವಚವಾಗಿ ಆವರಿಸಿದೆ. ನನ್ನ ಮನಸ್ಸು ಏಕಾಗ್ರವಾಗಿದೆ, ಶಾಂತವಾಗಿದೆ, ಮೌನವಾಗಿದೆ, ಶಕ್ತಿಶಾಲಿಯಾಗಿದೆ. ಮನಸ್ಸು ಶಾಂತ, ಮೌನ, ಏಕಾಗ್ರ, ಶಕ್ತಿಶಾಲಿ. ಸಾಗರನ ರಕ್ಷಣಾ ಕವಚ ನನ್ನ ಮೇಲಿದೆ. ಎಲ್ಲ ಪರಿಸ್ಥಿತಿಗಳಿಂದ ನನ್ನ ರಕ್ಷಣೆ ಆಗುತ್ತಾ ಇದೆ. ಓಂ ಶಾಂತಿ ಶಾಂತಿ ಶಾಂತಿ. ಧನ್ಯವಾದಗಳು. ಆ ಭಗವಂತ ಶಿವ ಪರಮಾತ್ಮ ಮಂಗಳವನ್ನುಂಟು ಮಾಡಲಿ, ಶುಭವನ್ನುಂಟು ಮಾಡಲಿ, ತಮ್ಮ ಮನೋಕಾಮನೆಗಳೆಲ್ಲ ಪೂರ್ಣವಾಗಲಿ ಎಂದು ಹಾರೈಸುತ್ತಾ ಅವಕಾಶಕ್ಕಾಗಿ ಧನ್ಯವಾದಗಳು. ಓಂ ಶಾಂತಿ. ವಂದನೆಗಳು. ಶ್ರೀ BK ವಿಶ್ವೇಶ್ವರಿ ಬ್ರಹ್ಮಕುಮಾರಿ ಈಶ್ವರೀಯ ವಿಶ್ವವಿದ್ಯಾಲಯ ಮಂಗಳೂರು ತಮ್ಮ ಶುಭ ಹಾರೈಕೆಯ ಮಾತಿಗೆ ವಂದಿಸುತ್ತಾ ನನದೊಂಬಗು ವೇದಿಕೆ ನಮ್ಮೊಟ್ಟಿಗೆ ಮಾನಾದಿಗದ ಮಲ್ಲ ಬಿನ್ನೇರಾದ ಈ ಮಿತ್ತ ಚವಟ ಜೊತೆ ಒಂದು ಪುನರ್ ಡಾಕ್ಟರ್ MB ಪುರಾಣಿಕ್ ಅಧ್ಯಕ್ಷರು ಶಾರದಾ ಸಮೂಹ ಸಂಸ್ಥೆಗಳು ಮಂಗಳೂರು ಭಿನ್ನಾದಿಗದ ನೆಲೆಟ್ಟು ಎಡ್ಡೆಪ್ಪದ ಪಾತಿರದೊಟ್ಟಿಗೆ ಈ ಮಿತ್ತ ಚಾವಟ ಜೊತೆ ಅವಳು ಪಣದು ಡಾಕ್ಟರ್ MB ಪುರಾಣಿಕ್ ಮೇರಡ ವಿನಂತಿನ ಮಲ್ತೊಂದಿಲ್ಲ. ಚಿತ್ರದ ಶಕ್ತಿ ದೇವತೆಗಳಿಗೆ ತರೆ ಬಗ್ಗಂತ್ರಿವರಿಯರೇ, ಮಾತಾಜಿಗೆ, ಮಾತಾ ವೇದಿಕೆ ಇಡತನಗಳಿಗೆ ಚೀಂಜ ಪಾತ್ರೆ ಪೋಪುಜಿ ದೇಗಿನಾಗ ಎನ್ನಡ ಮಾಡ್ಬೋದು ನನ್ನ ಪುರಾಣಿಕರ ನನ್ನ ರಡ್ಡೆ ಶುಭ ಸಂದೇಶನ ಕೊರದು ಏನ ಪಾತ್ರ ಉಂಟಾವೆ. ಯಾನು ಈ ಪ್ರದೇಶಗೂ ಬತ್ತದ ಪತ್ತಿ ಇರುವವ್ರು ಸಣ್ಣ ಏನೋ ಒಂಜಿ ವಿದ್ಯಾಸಂಸ್ಥೆ ಆಯ್ತಾ ಪರ್ಯಟೆ ಉಲ್ಲ ಎಂಚಿನ ದಾಲಾಂಡ ಪ್ರಾರ್ಥನೆ ಮಾಡ್ಕೊಂಡು ಅಂಡಲ ಮುಲ್ತ ದೈವಲೆಗೆ ಮುಖ್ಯವಾದ ಕೃಷ್ಣನ್ನೇ ಹೆಂಗೆಲ್ಲ ಭಾರಿ ವೈಯಕ್ತಿಕ ಸಂಬಂಧ ಪ್ರೀತಿ ವಿಶ್ವಾಸ ಒಂದಿಲ್ಲ ಯಾನ್ ತೋಂದುಲ್ಲ ಕರೀನ 10 ವರ್ಷದಿಂಚಿ ರಾಜ್ಯ ವ್ಯವಸ್ಥಾಪನ ಸಮಿತಿದ ಸದಸ್ಯ ಆದಿತ್ತ ಆನಿಡಿದಿಂಚಿ ಮಟ್ಟ ಈ ಕ್ಷೇತ್ರ ಅಭಿವೃದ್ಧಿ ಆವಡು ಒಂಜಿ ಹಿಂದೂ ಸಮಾಜದ ಒಂದು ಶಕ್ತಿ ಕೇಂದ್ರ ಒಂದನ್ನು ಎಡ್ಡೆ ಮಲ್ಪೋಡು ಪಣಪಿನ ಮಲ್ಲ ಇಚ್ಚೆಡೆ ಆರನ ಇಟ್ಟಿನ ಮಾತ ಸಹಕಾರಿಲು ಜಿಂಜೆ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲ ಬಂದುಲ ಇನಿ ಕೋಡದ ಪರಿಸ್ಥಿತಿ ನಂಗೆ ಗೊತ್ತುಂಡು. ದೇವರುಳ್ಳೇರೇ ದೈವ ಉಂಡು ಎಂಕಲ್ಲಿನ ರಕ್ಷಣೆ ಮಲ್ಪುಂಡು ನಮ್ಮ ಕರ್ತವ್ಯನೂ ಮಲ್ಪಂದೆ ಕುಲ್ಯ ಅಂಡ ಓ ದೇವರೆಲ್ಲ ದಾಲ ಮಲ್ಪೂಜೆ ಎಲ್ಲೇ ಉದಾಹರಣೆ ಪಂಪ ಈ ಕುರಿಕುಲು ಮಾತ ಒಟ್ಟು ಸೇರಿದು ಬ್ರಹ್ಮದೇವರೇನು ತಪಸ್ಸು ಮಲ್ಪರಿಗೆ ದೇಗ ತಪಸ್ಸು ಮಲ್ಪೇರು ಪಣ್ಣಾಗ ಪ್ರತಿಯೊಂದು ಪ್ರಾಣಿಗಳ ತನ್ನ ಆತ್ಮರಕ್ಷಣೆ ಮಲ್ಪರ ಒಂಜೊಂಜಿ ವ್ಯವಸ್ಥೆ ಮಲ್ತದ. ಒಂಜಿ ಜಿಂಕೆ ಕಾಂಡ ಒಂಜಿ ಕೊಂಬುಂಡು, ಪುಲಿಕು ಕೂಲಿ ಉಂಡು, ಉಗುರುಂಡು, ಮಾತೆಕ್ಕಲ ಆನೆಗೆ ಶಕ್ತಿ ಉಂಡು. ಏನಂತೂನಾಗ ಮಾತೆರೆಲ್ಲ ಹಿಂಸೆ ಮಲ್ಪುಗ ತೋಜುಂಡು ದೇವರ ಎಂಕೆಲೆಗ್ಲ ದಾಲಾಂಡ ಒಂಜಿ ಸ್ವಯಂ ರಕ್ಷಣೆಗೆ ಬೋಡಿತ್ತರ ಒಂಜಿ ವ್ಯವಸ್ಥೆ ಮಲ್ಪಲ ಒಂದು ಕತೆ ಸತ್ಯ ಎತ್ತು ಗೊತ್ತುಜಿ. ಅದಾಗ ಬ್ರಹ್ಮದೇವರು ಪಂಪರಿಗೆ ಈ ಜಾಗ ಆಯನಾತ್ ಬೇಗ ಖಾಲಿ ಮಲ್ಪಲ ನೀನೇನು ತುಂಡ ಏನ ಬಾಯಿಡ್ಲ ನೀರು ಬರ್ಕೊಂಡು ದೇಗ ನಗ ನಮ್ಮ ಸಮಾಜಡು ಏರು ದುರ್ಬಲ ಆಯನ ದಮನ ಮಲ್ಪಿನ ಒಂಜಿ ಗುಣ ನಮ್ಮ ಸನಾತನ ಧರ್ಮ ನಮ್ಮ ಹಿಂದೂ ಧರ್ಮ ಕೇವಲ ಯಾನು ಮಾತ್ರ ಎಡ್ಡೆ ಅವಡು ಎನ್ನ ಇಲ್ಲದಗಳು ಮಾತ್ರ ಬದುಕೋಡು ಪಣಪಿನ ಯೋಚನೆಯನ್ನು ಮಲ್ಪನಗಳು ಅರ್ಥ ಸರ್ವೇ ಜನ ಸುಖಿನೋ ಭವಂತು ಯಾನೇನಿ ಈ ಪ್ರದೇಶಡು ಎಡ್ಡ ರೀತಿಯಲ್ಲಿ ಜೀವನ ಮಲ್ಪಡು ದಾಂಡ ಎನ್ನ ಒಟ್ಟುಗಿತ್ತಿನ
ಸಮಸ್ತ ಜೀವಜಂತುಲ್ಲ ಎಡ್ಡಾವಡು ಮನುಷ್ಯರು ಮಾತ್ರ ಅತ್ತೆ ಮೃಗ ವೃಕ್ಷ ಪ್ರಾಣಿ ಮಾತರೆಗ್ಲ ಎಡ್ಡಾವಡು ಈ ಜಗತ್ತಿಡು ಯಾನೆ ಎಂಚ ಭಗವಂತನ ಸೃಷ್ಟಿಯ ಅಂಚನೆ ಸಕಲ ಜೀವ ಜಗತ್ತುಲ್ಲ ಭಗವಂತನೇ ಸೃಷ್ಟಿ ಎಂಕ್ ಬದುಕರೆಗೆ ಏತ ಹಕ್ಕುಂಡು ಏತು ಸ್ವಾತಂತ್ರ್ಯ ಉಂಡು ಏತ ಅಧಿಕಾರ ಉಂಡು ಅವು ನನವರೆಗ್ಲ ಉಂಡು ಆಯ್ನ ಹಿಡ್ದವರ ಮಾತರೆಗ್ಲ ಎಡ್ಡಾವಡು ಪಣದು ಪ್ರಾರ್ಥನೆ ಮಲ್ಪ ಬಂದುಲ ನಮ್ಮ ಈ ಪ್ರಾರ್ಥನೆ ನಮ್ಮ ಸಮಾಜದ ಕೆಲವು ವರ್ಗದಗಳಿಗೆ ನಮ್ಮ ದೌರ್ಬಲ್ಯ ತೋಜುಂಡು ಯಾನು ರಾಜಕೀಯ ಪಾತ್ರನತ್ಯಾನೆ ನಮ್ಮ ಎಡ್ಡೆಪು ನಮ್ಮ ಎಡ್ಡೆ ಗುಣ ಮಾತೆಲ್ಲ ಸಮಾನವಾದ ತೋಪಿನ ಈ ಒಂದು ಬುದ್ಧಿ ಉಂಡು ಅವು ನಮ್ಮ ದೌರ್ಬಲ್ಯ ಆತಂಡೆ ಐಕ್ ಕಾರಣ ಇಂಚಿನ ನಗ ಹಿಂದೂ ಸಮಾಜ ಇನಿಕ್ಲ ಒಟ್ಟಾತಿಜ್ಜಿ ಇನಿಕ್ಲ ನಮ್ಮ ಮಾತೆಲ್ಲ ಸೇರ್ದು ನಮ್ಮ ರಾಷ್ಟ್ರ ನಮ್ಮ ಧರ್ಮ ನಮ್ಮ ಸಮಾಜ ನೆಕ್ ನಮ್ಮ ಒಟ್ಟಾದ ಜೀವನ ಮಲ್ಪಡು ಹೋರಾಟ ಮಲ್ಪಡು ಪಣಪಿನ ಚಿಂತನೆ ನಮ್ಮಡ್ಲ ದೂರ ಉಂಡು ಆಯ್ನ ಹಿಡ್ದ ಅವರ ಈ ಸಂದಿಗ್ಧ ಪರಿಸ್ಥಿತಿ ಇಂಚಿನ ಧಾರ್ಮಿಕ ಕ್ಷೇತ್ರದ ಮೂಲಕ ಸಮಾಜ ಒಟ್ಟು ಮಲ್ಪುಗ ಓವೇ ಕಾರಣಕ್ಕೋಸ್ಕರಲ ನಮ್ಮಡ ಭಿನ್ನ ಮತ ಇಜ್ಜಿ ಒಂಜಿ ಖಂಡನೆ ಬಿಡೋದು ಎಲ್ಲೆಡುಪನಾಗಲ ನಮ್ಮಡ ಅಭಿಪ್ರಾಯ ವ್ಯತ್ಯಾಸ ಉಂಡು ಆಯ್ನ ಹಿಡ್ದವ್ರ ಈತ ಮಲ್ಲ ಸಮಾಜಡು ಒಂದೇ ಅಭಿಪ್ರಾಯ ಇಲ್ಲ ಬರ್ರೆ ಸಾಧ್ಯ ಇಜ್ಜಿ ನಮ್ಮ ಸಮಸ್ತ ಹಿಂದುಲು ನಮ್ಮ ತಾರತಮ್ಯ ನಮ್ಮ ಒಳಪಂಗಡ ನಮ್ಮ ವ್ಯತ್ಯಾಸನ ಮಾತ್ರ ಮದತ್ತದೆ ಸಮಸ್ತ ಹಿಂದುಲು ಭಾರತೀಯರು ನಮ್ಮ ಒಂಜಿ ಆ ರೀತಿ ಜೀವನ ಮಲ್ತಂಡ ಬದುಕಂಡ ಮಾತ್ರ ಎಲ್ಲ ಬದುಕೋಲಿ ಇಜ್ಜಿಂದ ಅಂಡ ಭಾರಿ ಕಷ್ಟದ ದಿನ ನಂಗೆ ದುಂಬು ಉಂಡು ಪಣಂದು ಈ ಕ್ಷೇತ್ರ ಭಾರಿ ಪೊರ್ಲುಡು ಅಭಿವೃದ್ಧಿ ಆತಂಡೆ ಜಿಂಜ ಜನ ಶಕ್ತಿ ಕೊಡ್ತೇವೆ ದುಡ್ಡು ಕೊಡ್ತೈತೆ ಸಮಯ ಕೊಡ್ತೇವೆ ಅಂಚನೆ ಈ ಕ್ಷೇತ್ರದ ಮೂಲಕ ಇಡೀ ಸಮಾಜಕ್ಕೂ ಎಡ್ಡೆ ಸಂದೇಶ ಬರಡೆ ಹೆಂಚಿನ ಸಂದೇಶ ಅನ್ನಗ ಮಾತರೆಗ್ಲ ಎಡ್ಡೆ ಬಲ್ಪ್ಲ ಹಿಂದೂ ಸಮಾಜ ಎಡ್ಡಾವಡೆ ಎನ್ನ ರಾಷ್ಟ್ರ ಭಾರತ ಎಡ್ಡಾವಡೆ ಪಣಪಿನ ಈ ಭಾವನೆ ನಂಗೆ ಮಾತರೆಗ್ಲ ಇಪ್ಪಡನ್ನು ಪಡೆದು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ವ್ಯವಸ್ಥಾಪನಾ ಸಮಿತಿ ಮಾತ್ರ ದೂರದ ಬೊಂಬಾಯಿದಾಗಲು ದೂರದ ಬೆಂಗಳೂರದಾಗಲು ಮಾತಿರಲ್ಲ ನೆಕ್ ಸಹಕಾರ ಮಲ್ತೇರಿ ನೆಕ್ ಸಹಕಾರ ಮಲ್ತಿನ ಮಾತ ಜನಕ್ಕಳೆಲ್ಲ ಭಕ್ತಿ ಮಲ್ತಿನ ಮಾತ ಭಕ್ತರಿಲ್ಲ ಆ ದೈವ ದೇವರಿ ಮಾತ ಎಡ್ಡೆಪ್ಪನ ಕೊರಡಂದು ಪಣಂದು ಎನ್ನ ಪಾತ್ರನು ಉಂತಾವೆ ಜೈ ಹಿಂದ್ ಸೊಲ್ಮೆಲು ಶಾರದಾ ಸಮೂಹ ಸಂಸ್ಥೆದ ಗುರುಕಾರ್ಲು ಡಾಕ್ಟರ್ ಎಂ ಬಿ ಪುರಾಣಿಕ್ ಮೇರ್ನ ಎಡ್ಡೆಪ್ಪದ ಪಾತೆರ ಅಂಚನೆ ಪೊರ್ಲಗಂಡದ ರಡ್ಡೆ ಪಾತೆರಡು ಸಾವಿರ ವಿಚಾರ ಅಂಚನೆ ಸಾವಿರ ಸಂದೇಶ ನಮ್ಮ ಹಿಂದೂ ಸಮಾಜಕ್ಕೆ ಈ ವೇದಿಕೆದ ಮುಖಾಂತರ ಕೊರಿಯರು ಅರ್ನ ಪಾತೆರಗೆ ಸೊಲ್ಮೆನ ಸಂದಾಯತ ಮಲ್ತೊಂದು ನಾನು ತುಂಬಗು ಇನ್ನಿತೈ ಸಭಾ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಕೆಬಿಆರ್ ಕಾತೊಂದು ಉಪ್ಪನಂಚಿತ್ತಿನ ಒರಿಯನ ಪಾತೆರ ಏರ್ನ ಅಂದು ಕೇಂಡ ಇನ್ನಿತ ಈ ಕಾರ್ಯಕ್ರಮದ ಪ್ರಧಾನ ಭಾಷಣಕಾರರಾದ ಜೊತೆ ಒಂದು ಪುನಾರ್ ಶ್ರೀಕಾಂತ್ ಶೆಟ್ಟಿ ಪತ್ರಕರ್ತರು ಕಾರ್ಕಳ ತನ್ನ ಪ್ರಖರವಾಯನಂಚಿತ್ತಿನ ಪ್ರಭೆಪ್ಪನ ಪಾತೆರದ ವಾಗ್ಮಿಲು ವಾಗ್ಮಯ ಲೋಕದ ಸಾರ್ವಭೌಮೆ ಶ್ರೀಕಾಂತನ ಪಾತೆರ ಎಂಚ ಅಂದು ಕೇಂಡ ಆರ್ ಏತ ಪಾತೆರ್ನಲ್ಲ ನಲ್ಲ ಕೇನ್ಗ ಅಂದು ನಮ್ಮ ಮಾತೆರ್ಲ ಕೇನು ನಂಚಿತ್ತಿನ ಖುಷಿಯಾಪಿ ನಂಚಿತ್ತಿನ ಪಾತೆರ ಅಂಚಾದ ಈನ ರೇಟ್ ಈ ಜಾಗೆಡ್ ಆರ್ನ ಪ್ರಧಾನ ಭಾಷಣಗೆ ನಮ್ಮ ಮಾತೆರ್ಲ ಸಾಕ್ಷಿ ಅವರೆಲ್ಲ ಅವ್ರ ತುಂಬು ಪರಮ ಪೂಜ್ಯ ಕೊಂಡೇವೂರು ಶ್ರೀ ಕುಲು ವೇದಿಕೆ ಹಿಡಿದು ವಿರಮಿಸ ಹೊಂದಿಲ್ಲರು ಸೇರಿದ ಮಾತನ್ನ ಪರವಾದರಣೆ ಗೌರವಪೂರ್ವಕವಾದ ಈ ಮಿತ್ತ ಚಾವಡಿ ಹಿಡಿದು ಬಿಡ್ದು ಕೊರೊಂದಿಲ್ಲ ವೇದಿಕೆದ ದುಮ್ಮದಕ್ಕಿಗೆ ಸೇರೊಂದು ಪುನಂಚಿತ್ತಿನ ಮಾತೆರನ ಬೊಕ್ಕರ ಆತ್ಮೀಯವಾದ ಮೌಕೆ ಹಿಡಿದು ಕೊರೊಂದು ಇನ್ನಿತಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಪ್ರಧಾನ ಭಾಷಣಕಾರರಾದ ಜೊತೆ ಒಂದು ಪುನಂಚಿತ್ತಿನ ಸನ್ಮಾನ್ಯ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಮೇರೆಗೆ ನನ್ನ ದುಮ್ಮಗು ವೇದಿಕೆ ಮದಿಪುಗಟ್ಟೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಿಲ್ಲ. ಕೊಂಡಾನದ ಪುಣ್ಯದ ಮನ್ನಡು ನಡಪುನ ಬ್ರಹ್ಮಕಲಶೋತ್ಸವದ ವೈಭವದ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಮಿತ್ತಮತ್ತರನೆರಡು ಒಲಗಾಯಿನಂಚಿದ್ನ ಮಾತ ಗಣ್ಯಮಾನ್ಯರೇ ಪೂಜ್ಯ ತಂತ್ರಿವರ್ಯರೇ ಸೇರಿದನಂಚಿದ್ನ ಮಾತ ಭಗವದ್ಭಕ್ತರೇ ಬಾನದ ಪನಿ ಭೂಮಿಗೆ ಕೊಲ್ತದು ಭೂಮಿ ಕೆಸರಾಪುನಂಚಿತ್ನ ಪುಡ್ತು ಬರ್ತನೆ ನಮ್ಮನ ಕ್ಷೇತ್ರೋಡು ನಡಪುನಂಚಿತ್ನ
ಬ್ರಹ್ಮಕಲಶೋತ್ಸವದ ನೀರುಡು ಆ ಮೂವೇರು ಸತ್ಯರು ಕಲ್ಲದಿಂಜ ಒಂದು ಈ ದೈವಲನ್ನ ನೆಲ ಬೆಳಗು ನಂಚಿತ್ನ ಪುಡ್ತುಡು ಆ ವರುಣ ದೇವರನೊಂದು ಅನುಗ್ರಹ ನಮ್ಮನ ಮಿತ್ತ ಅವೊಂದುಂಡು ಪೂಜ್ಯ ಸ್ವಾಮಿಲು ಬಾರಿ ಪೊರ್ಲುಡು ಧರ್ಮದ ತಿರುಳುದಾದ ಅಂದು ಬಂದು ಬೇರಿ ಆ ಧರ್ಮನು ಎಂಚ ಒರಿತೊಂದು ಬರಡು ಅನ್ಪುನವೇನೆ ಪ್ರೊಫೆಸರ್ ಎಂ ಬಿ ಪುರಾಣಿಕರು ಬಂಡೇರು ತಂತ್ರಿವರಿಯರು ಭಾರಿ ಮಾರ್ಮಿಕವಾದ ಒಂದು ಮಾತ ವಿಚಾರಗಳನ್ನು ಪನೊಂದು ಬೈರಿ ಆಂಡ ಕೊಂಡಾನದ ಮನ್ನಡು ಧರ್ಮನು ಒರಿಪರಬೋಡಾದು ಮಾನವ ಮಾತ್ರ ಎಂಕುಲಿಯತ್ತ ಪ್ರಯತ್ನ ಬರ್ಪನ ಅಂಚನೆ ಮಾಯಲೊಂಜಾದ ಪ್ರಯತ್ನ ಬರೊಂದುಲ್ಲೇರಿ ಅಂಚಿತನ ಕೊಂಡಾನದ ಕ್ಷೇತ್ರದ ಬಗ್ಗೆ ತುಳುನಾಡದ ನಾಲು ಮೂಲದ ಭಕ್ತಿರದಾದ ವನ್ಪೆರಿಗೆ ಎಣ್ಣಂದಾಂಡ ಕೊಂಡಾಣದ ಮಣ್ಣು ಬಣ್ಣಂದಾಂಡ ಅವು ಪರಮ ಪವಿತ್ರವಾಯಿನ ಮಣ್ಣು ಕಾರಣೀಕದ ಮಣ್ಣು ಕೊಂಡಾನದ ಕ್ಷೇತ್ರೋಡ್ದಿಯರ್ಲ ಬರ್ಪೆರಿಂದಾಂಡ ನಿಗಲ ಪಚ್ಚಡನು ಕುಡ್ತದು ಬಲೆ ದಾಯಕೇಣಂದಾಂಡ ಅಲ್ಪದ ಒಂಜಿ ಧೂಳುದ ಬೆರಿ ಬತ್ತೊಂದು ಅಲ್ಪದ ಸತ್ಯಲು ಬರುವ ಬನ್ಪುನಂಚಿತ್ನ ಒಂಜಿ ಬಾರಿ ಮಲ್ಲ ಪುಗಾರ್ತದ ಮಂಡಿತ್ತಿನಂದಾಂಡ ಅವು ನಮ್ಮನ ಈ ಕೊಂಡಾಣದ ಮಣ್ಣೆ ಕೊಂಡಾಣ ಪಣ್ಣಂದಾಂಡ ಅವು ಯಾಪೋಗಲ ಕಡಿಮೆ ಆವಂದಿನ ಕುಂದಂದಿನ ಚಿತ್ನ ಒಂಜಿ ಕಾರ್ಣಿಕದ ಮಣ್ಣು ಕೊಂಡಾಣದ ಮಣ್ಣು ಬಣ್ಣಂದಾಂಡ ಆದಿಪುರಾತನ ಕಾಲದ ಒಂಜಿ ಶಿಸ್ತು ಕೊಂಡಾಣದ ಮಣ್ಣು ಬಣ್ಣಂದಾಂಡ ಅನಾದಿ ಕಾಲದ ಆ ಬಂಟ ಕಂಬ ಕೊಂಡಾಣದ ಮಣ್ಣು ಬಣ್ಣಂದಾಂಡ ಅವು ಪಿಲಿತ ಗರ್ಜನೆ ಕೊಂಡಾಣದ ಮಣ್ಣು ಬಣ್ಣಂದಾಂಡ ಅವು ಬಂಟನ ಅಜನೆ ಕೊಂಡಾಣದ ಮಣ್ಣು ಬಣ್ಣಂದಾಂಡ ಇಡೀ ತುಳುನಾಡದ ದೈವಾರಾಧನೆಗೆ ದೀನಂಚಿತ್ನ ಬಂಗಾರದ ಮುಗುಲಿ ಬಂಡಲ ತಪ್ಪ ಒಂದು ಅಂಚಿತ್ನ ಒಂಜಿ ಪರಮ ಪವಿತ್ರವಾಯಿನ ನೆಲೆಟ್ಟು ನಮ್ಮ ಈ ನಿವಾಸ ಪದ್ಧತಿ ಸೇರ್ದ ಆ ಮೂವೇರ ಸತ್ಯವನ್ನು ಒಂಜಿ ನಡೆಟ್ಟು ನಡಪನ ಚಿತ್ತ ಒಂಜಿ ಭಾರಿ ವಿಜೃಂಭಣದ ಸೇವೆ ಬೈಬಲ್ಗೆ ಎಣ್ಣಿರೆ ಬೈಬಲ್ ಬನ್ಪುಣಿಗೆ ದೇವರು ಒಲ್ಲರಿಗೆ ಎಣ್ಣದಾಂಡ ಬೈಬಲ್ ಬಂಡು ನಾಲು ಲೋಕೊಡ್ದು ಹಂಚಿ ನಾಲು ಸ್ವರ್ಗೊಡ್ದು ಮಿತ್ತುಗು ದೇವರುಲ್ಲೇருந்து ಬಂಡಿರಿ ಕುರಾನುಡು ಒಂಜಿ ಗರಡು ಬರ್ಪುಂಡು 7 ಆಕಾಶದ ಅಂಚಿಡು ದೇವರುಲ್ಲೇருந்து ಕುರಾನುಡು ಬಂಡು ಆಂಡ ನಮನ ಸನಾತನವಾಯಿನಂಚಿದ್ನ ಒಂಜಿ ಹಿಂದೂ ಪರಂಪರೆಡೆ ದೇವರು ಒಲ್ಲರಿಂದ ಕೆನ್ನಗಲು ಬನ್ಪೆರೆ ಸರ್ವವ್ಯಾಪಿ ಸರ್ವಭೂತಾಂತರಾತ್ಮ ಭೂತ ಅಂದು ಶ್ವೇತಾಶ್ವತರ ಉಪನಿಷತ್ತುಡು ಇವೇನು ಪನೊಂದು ಬೈರಿ ಪಂಡದಾಂಡ ಪ್ರತಿ ಒರಿ ಮನುಷ್ಯನ ಉಲಾಡ್ಲ ದೇವರುಲ್ಲೇருந்து ಬಂಡರೆ ಇನಿ ಕಾನಗ ಆ ದೈವಿ ಚೈತನ್ಯలను ಮಾತ ಪರಿಪೂರ್ಣವಾದ ಅಗಲಿಗೆ ಕಲೆದಿಂಜ ಓಡುಂದಾಂಡ ಪೂಜ್ಯ ತಂತ್ರಿವರಿಯರೇ ಆರನ ಹೃದಯಡು ಕೈದೀದು 6 ಸಂಕಲ್ಪ ಮಲ್ಪುನವು ಅಂಚಾದೆ ನಮನ ಉಲಯದ ಆ ಆತ್ಮಶಕ್ತಿಡೆ ಪರಮಾತ್ಮನ ಪರಿಪೂರ್ಣ ಮಲ್ಪುನಂಚಿಂದ ಒಂಜಿ ಮಾಮಲ್ಲ ಒಂಜಿ ಬೇಲ ನಡಪುಣಂದಾಂಡ ಅವು ತಂತ್ರಾಗಮದ ಮಾರ್ಗೋಡು ನಡಪುಣು ಅಂಚಿತನ ತಂತ್ರಿವರ್ಯರ್ನ ಮೂಲಕ ಬಾರಿ ಒಂಜಿ ಪೊರ್ಲುದ ಬೇಲ ಮಾತ ಈ ಕ್ಷೇತ್ರ ನಡತೊಂದುಂಡು ಆರು ಬಂಡರೆ ಒಂದೊಂಜಿ ಗರಡಿದ ಕ್ಷೇತ್ರ ಅಂದು ಬಂಡಿರಾರು 2014 ಮಲಯಾಳಿ ಭಾಷೆಡು ಒಂಜಿ ಚಿತ್ರ ಬಿಡುಗಡೆ ಆಡೈತ ಪುದರ್ ವೀರಂ ಬಂದು ಕೇರಳದ ಉತ್ತರ ಕೇರಳದ ಗಡಿಭಾಗಡು ಆ ಕಳರಿ ಫೈಟ್ ಗರಡಿದ ಮಧ್ಯೊಡು ಎಂಚೆಂಚಿದ್ರ ಮಾತ್ರ ರಾಜಕೀಯರು ನಡಪುವ ಪನ್ಪುನವೇನೆ ಭಾರಿ ಸೂಕ್ಷ್ಮವಾದ ಆ ವೀರಂ ಪನ್ಪುನಂಚಿನ ಚಿತ್ರೋಡು ಕಡ್ದು ಕೊರಿಯರು ಒಂಜಿ ಶೇಕ್ಸ್ಪಿಯರ್ನ ಮಾದರಿಡು ಆ ಚಿತ್ರವನ್ನು ರಚನೆ ಮಲ್ದಿರಿ ಆ ಚಿತ್ರದ ಕ್ಲೈಮ್ಯಾಕ್ಸ್ ಪೊರ್ತುಗು ವರ್ಣಗ ಬನ್ಪೆರೆ ಒರಿ ಬಾರಿ ಮಲ್ಲ ವೀರೆ ಆ ವಿಲನ್ ಆ ಚಿತ್ರಡು ಆಯನ ಸೋಪವರ ಸಾಧ್ಯಜಿ ದಾಯಕೇಣಂದಾಂಡ ಆಯೆ ಕೇರಳದ ವಿದ್ಯೆ ಕಲ್ದಿನತ್ತೆ ಆಯೆ ಕಲ್ದಿನ ಹೋಲಿಕೆ ಎಣ್ಣಂದಾಂಡ ತುಳುನಾಡಿಗೆ ಬೋದು ತುಳುನಾಡದ ಗರಡಿ ವಿದ್ಯೆಯನ್ನು ಕಲ್ತೊಂದು ವೈದೆ ಆಯನ ಸೋಪವರ ಸಾಧ್ಯಜಿ ಆ ವಿದ್ಯೆ ನಮಗ ಬೋಡುಂದಾಂಡ ನಮಲ ತುಳುನಾಡಿಗೆ ಬೋಡು ಕೋಟಿ ವೈದ್ಯನ ಗರಡಿಗೆ ಬೋಡು ಪನ್ಪುನಂಚಿತ್ತ ಪಾತೆರ ಆ ವೀರಂ ಪನ್ಪುನಂಚಿತ್ತ ಚಿತ್ರಡು ಬರ್ಪುಡು ತಚ್ಚೋಳಿ ಜಂದುನ ಪಾಟಿ ಪರೆಯವು ಆರ್ಮೋಳಿಯನ್ನ ಪಾಟಿ ಪರೆಯವು ಅದನ್ನ ಕಂಡರ ಮೆನನ್ನ ಪಾಟಿ ಪರೆಯವು ಈ ಮಾತ ಪಾಟಿಲಿಡ ಬರ್ಪುನ ವರ್ಣನದಾದ ಕೇಳಿದಾಂಡ ಎಂಕುಲು ವಿದ್ಯೆ ಕಲ್ಪಡುಂದಾಂಡ ತುಳುನಾಡಿಗೆ ಬೋಡು ಅಂಚಿತನ ತುಳುನಾಡದ ಗರಡಿ ವಿದ್ಯೆನೆ ನಮ್ಮ ಕಲ್ತೊಂದು ಬರಡು ಬನ್ಪುನ ಪಾತ್ರನು ಅಗುಲು ಬನ್ಪೆರೆ ಜಗತ್ತದ ಅತ್ಯಂತ ಪ್ರಾಚೀನವಾಯಿನ ಒಂಜಿ ಮಾರ್ಷಲ್ ಆರ್ಟ್ಸ್ ಅನ್ನು ಕೊರ್ನಿ ಅಂಚಿತ್ನ ಒಂಜಿ ಮಣ್ಣು ತಿನ್ನಂದಾಂಡ ಅವು ಈ ತುಳುನಾಡದ ಮಣ್ಣು ಒದಿರ ಚಡುಲ ಮಂಡಕ ಕಟಕ ಇಂಚಿತನ 24 ಬಗೆತ ಅಡವುಲೆನು ಕಲ್ಪಾದೆ ನಮನ ಮನ್ನಡೆ ಆ ವೀರ ಪುರುಷರನ್ನು ಆಗಲಿಗೆ ಕತ್ತಿದ ಕೈದುಗೊಬ್ಬನು ಕಲ್ಪಾಯಿನಂಚಿನ ಕೇಂದ್ರ ತಿನ್ನಂದಾಂಡ ಅವು ತುಳುನಾಡದ ಗರಡಿ ಕೇಂದ್ರಲು ಆ ಗರಡಿ ಕೇಂದ್ರಲು ಆಧ್ಯಾತ್ಮದ ಕೇಂದ್ರ ಅವಡು ಬಂದು ನಮನ ಹಿರಿಯರ ನಗಲು ನಂಬುದು ಆರಾಧನೆ ಬಲ್ತು ಬತ್ತಿನ ಸತ್ಯಲು ಆ ಪಿಲ್ಚಂಡಿ ಬಂಟೆ ಅಧಿಕಾರ ಪ್ರಕಾರವಾದ ಮುಡತ್ತಾಯ ವೈದ್ಯನಾಥೆ ಅನೇಕ ಊರಲ್ಲಿಡ ನಮ್ಮ ಸಂಚಾರ ಮಲ್ಪುವ ನಮಗೊಂಜಿ ಸಾಮಾನ್ಯವಾದ ತೂವರ ದಿಕ್ಕುಂಡು ಒಂಜಿ ಪಿಲಿಭೂತ ಒಂಜಿ ಪಂಜಿಭೂತ ಒಂದು ಇನಿಕೋಡದತ್ತು ಯಾನು ತುಕಾರಾಮ್ ಪೂಜಾರ್ಲಡ ಪಾತೆರೊಂದಿದ್ದ ಬರ್ನಗ ಸಹ್ಯಾದ್ರಿ ಸಂಚಯನ ಬಂದು ಭಾರಿ ಮಲ್ಲ ಕೇಂದ್ರ ನಡಪ ಒಂದು ಬಂಟ್ವಾಲಡು ತುಕಾರಾಮ್ ಪೂಜಾರ್ಲು
ಕೇನ್ನಗ ಬಂಡೆದಾರು 1947 ನಮನ ಊರುಡು ಪಿಲಿಕಲ್ನ ಸಂಖ್ಯೆ ಕೇಳಿದಂಡ 40,000 ಅವೇ 1923 ಬರ್ನಾಗ ಆ ಪಿಲಿಕಲ್ನ ಸಂಖ್ಯೆ 200 ಜಪ್ಪುಂಡು 200 ಇನಿ ಸರ್ಕಾರ ಬೊಕ್ಕ ಪಿಲಿಕೆರ್ರೆ ನಿಷೇಧ ಮಲ್ತುನಿ ಇನಿ ಕೂಡ ಒಂಜಿ 3,000 ಪಿಲಿಕುಲ್ಲಕ್ಕೆ ಮೊರ ನರೇಂದ್ರ ಮೋದಿಯರು ಪನೊಂದಿತ್ತೇರು ಆಂಡ ಒಂಜಿ ಕಾಲೋಡು ಮೂಲು ತಾದಿ ನಡಪರ ಕಷ್ಟ ಇತ್ತಿನ ಕಾಲತ್ತಿನ ಸುಳ್ಯದ ಪರಿಸರಡು ಪಗೀರಪ್ಪ ಗೌಡೆ ಬನ್ಪುನ ಒರಿ ವ್ಯಕ್ತಿ 2,00,000 ಪಿಲಿಕಲನ್ನು ಕೆರ್ತಿನಂಚಿದ್ನ ಒಂಜಿ ರೆಕಾರ್ಡ್ ಆರ್ನ ಪುದರ್ಡುತ್ತಿನ ಬ್ರಿಟಿಷರ್ನ ಕಾಲೋಡು 2,00,000 ಪಿಲಿಕಲನ್ನು ಒರಿ ಪಗೀರಪ್ಪ ಗೌಡರಿಗೆ ಕೆರ್ತೆರಿಗೆ ಅರಗೆ 40 ಸಲ ಪಿಲಿ ಮದ್ಮೆ ಮಲ್ದರಿಗೆ ಪಿಲಿ ಮದ್ಮೆ ಮಣ್ಣಿನ ಮುಲ್ಪದಾಗ್ಲಾಡ್ತಾವನ್ ಏರು 42 ಪಿಲಿಗೆರ್ಪೆ ಆಗ ಆ ಪಿಲಿತ ಸುತ್ತ ಆಯನ ಒಂಜಿ 4 ಸುತ್ತ ಕಾಣತದ ಆಗ ಮಾಲೆ ಪಾಡ್ದ ಊರ್ದಗಲು ಮಾತ ಹುಡುಗಿರ ಕೊರಪನಂಚಿದ್ದ ಕ್ರಮ ಇತ್ತು ಈಗ ಪಿಲಿ ಮದ್ಮೆ ಅಂದ್ ಬನ್ಪುನು ಅಂಚಿದ್ರೆ 42 ಪಿಲಿ ಮದ್ಮೆ ಆ ಪಗೀರಪ್ಪ ಗೌಡರಿಗೆ ಆದಿತ್ತನಿಗೆ ಪಣ್ಣಂಡ ತುಳುನಾಡದ ಮನ್ನಡು ನಾಯಿ ಪುಚ್ಚಲಡು ಜಾಸ್ತಿ ಪಿಲಿಕುಲು ತಿರ್ಕೊಂಡಿತ್ತಿನ ಪಂಜಲು ತಿರ್ಕೊಂಡಿತ್ತಿನ ಕಾಲತ್ತಿನ ಆ ಕಾಲಡು ಮನುಷ್ಯ ತನ್ನ ಜೀವ ಭಯನೇ ಒಂಜಿ ರೀತಿ ಭಗವಂತೇ ಬನ್ಪುನಂಚಿದ್ದ ಭಾವನೆ ಇದು ಆ ಪ್ರಾಣ ಭಯಟ್ಟು ಆರಾಧನೆ ಮಲ್ತೊಂದು ಪೋಯಿನಂಚಿದ್ದ ಒಂಜಿ ಆರಾಧನೆ ಯಾಪ ಬೇಟದ ಸಂಸ್ಕೃತಿ ಕಾಡುಗುಡ್ಡೆಡಿತ್ತಿನಚ್ಚಿದ್ನ ಕಾಲಡು ಆರಂಭವಾಯಿನಚ್ಚಿದ್ನ ಆ ಪಿಲಿಭೂತದ ಆರಾಧನೆ ಪಂಜಿಭೂತದ ಆರಾಧನೆ ವಾ ಮಟ್ಟಕ್ಕೂ ಬುಲೆದ ಬತ್ತನು ಕೇಳು ದಾಂಡ ತಾಂತ್ರಿಕವಾಯಿನ ಅನೇಕ ಪರಂಪರೆಗಳು ನಮನ ಭೂಮಿಗೆ ಬತ್ತ ಇನಿ ಮುಡತ್ತಾಯನ ಆರಾಧನೆ ನಾನು ನಡೆದೊಂದುಂಡು ಅವು ನಂದನ ಬಿತ್ತಲ ಕಥೆ ಇಪ್ಪರ್ಯಾವು ತಾರಿ ಪಡುಪದ ಕಥೆ ಇಪ್ಪರ್ಯಾವು ತಂಕರು ಬೈದ್ಯದಿನ ಕಥೆ ಇಪ್ಪರ್ಯಾವು ಆ ಮಾತ ಕದೆಟ್ಟು ನಾತಾ ಪರಂಪರೆದ ಸನ್ಯಾಸಿಲು ಎಂಚ ಆ ದಶಮಾವಿದ್ಯೆ ಶಾಕ್ತ ಪರಂಪರೆಯನ್ನು ಕನತದು ತುಳುನಾಡದ ಜನಗಳಿಗೆ ತಿರಿಪಾದು ಕೊರಿಯರ ಬನ್ಪುನವೇನೆ ಭಾರಿ ಸ್ಪಷ್ಟವಾದ ಆ ಪಾಡ್ದನೆರಡು ನಮ್ಮ ತೆರೆಯೊಂದು ಬರಲಿ ಅಂಚಾದೆ ಅಲ್ಪ ಬರ್ಪುನಂಚಿದ್ದ ಪ್ರತಿ ವಂಜವೆಲ್ಲ ನಮ್ಮ ತೆರಿನಾಗ ನಮ್ಮನ ತುಳುನಾಡದ ಈ ದೈವಾರಾಧನೆ ಒಂದು ತಾಂತ್ರಿಕವಾಯಿನಂಚಿದ್ನ ಆರಾಧನೆ ಭಾರಿ ಶ್ರೀಮಂತವಾಯಿನಂಚಿದ್ನ ಆರಾಧನೆ ಪನ್ಪುನವೆ ನಮ್ಮ ತೆರೆಯ ನೋಡು ನೆತ್ತ ತಿರುಳಿನ ತೆರಿವಿನಂಚಿದ್ನ ಬೇಲೆ ನಮ್ಮ ಮಾದ ಮಲ್ಪುಗ ಧರ್ಮದೈವ ಆ ಬಂಟೆ ಆಯ ಸಾಧಾರಣದ ಬಂಟೆ ಅತ್ತಿ ಮನ್ನಡಾಯ ಬಂಗಾರದ ಬಂಟೆ ದಾಯಿಗೆ ಎಣ್ದಂಡ ಪುಡಾಯಿಡು ಬಂಗಾರದ ಪರಕೆ ಬರ್ತದೆ ಈ ಮನ್ನಡು ನಿತ್ಯಲ ಬೆನ್ಪುನಂಚಿದ್ನ ಒಂಜಿ ಬಾಮಲ್ಲ ಸತ್ಯ ಆ ಬಂಟ ದೈವ ಆಯ ಪಿಲ್ಚಂಡಿನ ಬಂಟೆತ್ತು ನಮನ ಮಾಗಣೆಗೆ ನಮನ ಗ್ರಾಮ ಕಾತೊಂದು ವೈದ್ಯನಂಚಿದ್ನ ಆ ಸೋಮನಾಥ ದೇವರನ ಬಲತ್ತ ಕೈತ ಬಂಟೆ ಆ ಸೋಮನಾಥ ದೇವರನ ಬಲತ್ತ ಕೈತ ಬಂಟೆ ಅದೇ ಕೊಂಡಾನದ ಮನ್ನಡು ಬೆಲಗೊಂದಿ ಪುನಚಿದ್ನ ಆ ಸತ್ಯ ಸಾನ್ನಿಧ್ಯಲು ನಿತ್ಯ ನಿರಂತರವಾದ ನಮ್ಮನ ಸಮಾಜನು ರಕ್ಷಣೆ ಮಲ್ಪಡುವನ್ ಪುನಚಿದ್ದ ಪಾತ್ರನು ಪನೊಂದು ಬಾರಿ ಪೊರ್ಲುಡು ಮಸ್ತ್ ವಿಚಾರನು ತಂತ್ರಿವರಿಯರು ಬಂಡರಿ ಒಂದು ಮತ ಸಮರ ದೇವತೆಲು ಕವಚೊಡಂಜಿಗಳೆರಡು ಬರ್ಪುಡು ಅಗ್ನಿನ ದೈಹಮಾನಸ್ತು ಶತ್ರು ಮಧ್ಯೆ ಗದವರ್ಣೆ ವಿಷಮೇ ದುರ್ಗಮೇ ಚೈವ ಭಯಾರ್ಥ ಶರಣಂ ಗದ ನತೇಶಾಂ ಕಿಂಚಿದ ಶುಭಂ ರಣಸಂಕಟೆ ನಾಪದಂ ತಸ್ಯ ಪಶ್ಯಾಮಿ ಶೋಕ ದುಃಖ ಭಯಂ ನಹಿ ನಿಗುಲು ರಣರಂಗು ಪೋಪರಂದಾಂಡ ನಿಗುಲು ಸಮರಗು ಜಪ್ಪರಂದಾಂಡ ಎನಡು ತುಂಬುದಿ ಒಂದು ಜಪ್ಪಲೆ ನಿಗಲಿಗೆ ರಣಸಂಕಟನು ದೂರ ಮಲ್ಪೆ ಅಂದ ಅಪ್ಪೆ ಅನೇಕ ವಿಧಾನವಾಯಿನ ಭಾಷಣ ಮಾತ ಕೊರೊಂದು ಬರ್ಪಲು ಅಂಚಾದೆ ಆ ತಂತ್ರ ವಿದ್ಯೆಡೆ ಆ ಯೋಗಿನಿ ನಗಲೆಗೆ ದಂಡನಾತಿ ಬನ್ಪುನಚಿದ್ದ ಪುದರಡೆ ಇಡೀ ಶ್ರೀ ವಿದ್ಯೆಗೊಂದು ಅಧಿಕಾರ ಶಕ್ತಿ ಆದಿಪ್ಪನಲು ವಾರಾಹಿ ಆ ವಾರಾಹಿ ಶಕ್ತಿ ಈ ಮನ್ನಡಲ ಬೆಲಗೊಂದುಲ್ಲಲು ಆ ಜುಮಾದಿ ಪರೆಯ ಅತ್ತಂದಾಂಡ ನಮ್ಮನ ಪಂಜುರ್ಲಿ ಆರಾಧನೆ ಎತ್ತಪಿರಾಡು ವಾರಾಹಿ ತಂತ್ರದ ಒಂಜಿ ಛಾಯೆ ನಮಗ ತುವರ ದಿಕ್ಕುಡು ಅಂಚನೆ ಆ ಪಿಲ್ಚಂಡಿ ದೈವದ ಆರಾಧನೆ ನೆತ್ತ ಪಿರಾಡು ಭಾರಿ ಮಲ್ಲ ಮಾತ ಸೂಕ್ಷ್ಮವಾಯಿನ ವಿಚಾರಲುಲ್ಲ ಪಂಡ್ರೆ ಮುಲ್ಪ ಸಮಯದ ಮಾತ ಕೊರತಂಡು ಮಸ್ತ್ ಮಾತ ಗಣ್ಯಮಾನ್ಯರ ಮುಲ್ಪವಾದ ಸೇರಿದರೆ ಕಡೆಯತ್ತ ಒಂಜಿ ಪಾತ್ರನು ಪನೊಂದು ಎನ್ನ ಪಾತ್ರನು ಮುಗಿಪೆ ಭಾರಿ ಪೊರ್ಲುಡು ಎಂಬಿ ಪುರಾಣಿಗರು ಬಂಡರೆ ನಮ್ಮನ ಸಮಾಜ ಯಾಪ ಸುರಕ್ಷೆಗೆ ಎಣ್ಣಾಂಡ ದೇಶ ಸುರಕ್ಷಿತವಾದಿತ್ತು ನಿಂದಾಂಡ ನಮ್ಮನ ಊರು ಸುರಕ್ಷಿತ ಇತ್ತು ನಿಂದಾಂಡ ನಮ್ಮನ ಇಲ್ಲ ಬದುಕು ಮಾತಲ್ಲ ಅಂಚಾದು ಆ ರಾಷ್ಟ್ರ ಮಟ್ಟೋಡು ನಡಪನಂಚಿದ್ನ ವಿದ್ಯಮಾನದಲ್ಲಿ ಭಾರಿ ಸೂಕ್ಷ್ಮವಾದ ಮಾತ ಗಮನಿಸವನ ಕೆಲಸ ನಮ್ಮ ಮಾತ ಮಲ್ಪಡು ಈ ಸಮಾಜ ಸಂಘಟನೆ ಆಪನಂಚಿದ್ದ ತಾದಿಗೆ ಬೋಡು ನಮ್ಮ ಅನೇಕ ವರ್ಷದಿಂಚಿ ನಮ್ಮನ ಊರುಡು ಕೋಟಿ ರಾಮ ಮಂದಿರಲ್ಲಿ ತಂದಾಂಡ ರಾಮ ಜನ್ಮ ಭೂಮಿಡು ರಾಮದೇವರನ್ನ ಪುಡುದಿನ ಊರುಡು ಅರೆಗೊಂಜಿ ನೆಲಮಲ್ತುಕೊರ ನಮಗೆ ಸಾಧ್ಯ ಆದಜಿ ಸನ್ಮಾನ್ಯ ನರೇಂದ್ರ ಮೋದಿಯವರ ನೇತೃತ್ವಡು ಇಡೀ ದೇಶಾದ್ಯಂತ ಒಂದು ಅದ್ಭುತವಾಯಿನಂಚಿನ ರಾಷ್ಟ್ರೀಯತದ ಒಂದು ಬಿರುಗಾಳಿನ ಲೆಕ್ಕ ಆ ಬಿರುಗಾಳಿಗೆ ಮತ ತರಗೆಲೆ ತಲಕ ಮತ ಬಿಜಕ್ರದಲ್ಲಗ ಮತ ರಡದು ಬೇರೆ ಇನಿ ಕಾನಗ ಆ ಬಿರುಗಾಳಿ ರಾಮ ಮಂದಿರನು ಲಗದುಂತಾಂಡೆ ವಾರಣಾಸಿ ಶೃಂಗಾರ ಗೌರಿ ಪೂಜೆ ಆರಂಭ ಆಂಡೆ ಏರ್ಲಾ ಎನ್ನಂಚಿದ್ದ ಆ ಪಾಕಿಸ್ತಾನದ ವಶೊಟ್ಟಿಪ್ಪುನಂಚಿದ್ದ ಭೂಮಿಡು ಇನಿ ನಮಸ್ತೆ ಶಾರದಾದೇವಿ ಕಾಶ್ಮೀರ ಪುರವಾಸಿನಿ ಪನ್ಪುನವು ಓಲು ವೇದೋಲು ಪುಡುದು ನಂಚಿದ್ನ ಜನ್ಮಭೂಮಿ ಉಂಡು ಅಂಚಿದ್ನ ಸಿಂಧು ಪ್ರಾಂತ್ಯ ಪರ್ಯಾವು ಕಾಶ್ಮೀರದ ಭಾಗ ಇಪ್ಪರ್ಯಾವು ಅಲ್ಪಲ ಭಾರತದ ಪರವಾಗಿ ನಂಚಿದ್ನ ಒಂಜಿ ಧ್ವನಿ ಇನಿ ಲಕ್ಕೊಂದುಂಡು ಕಾರಣದಾದ ಕೇಣದಾಂಡ ಹಿಂದೂ ಸಮಾಜ ಜಾಗೃತಾತನೆ ಈ ಜಾಗೃತವಾಯಿನ ಸಮಾಜ ಏರೆಲ್ಲ ನಮ್ಮ ಡಾಮಿನೇಟ್ ಮಲ್ಪರತ್ತು ಒಂದು ಜಗತ್ತನ್ನು ಮೋಟಿವೇಟ್ ಮಲ್ಪರೆ ಪುನಚಿದ್ದ ಸಮಾಜ ಪನ್ಪುನ ಪಾತ್ರನು ಪನ್ನೊಂದು ಎನ್ನ ಪಾತ್ರನು ಮುಗಿದೊಂದುಲ್ಲ ಬಲೋ ಭಾರತ್ ಮಾತಾ ಕಿ
ಅಂಚನೆ ನಮ್ಮೊಟ್ಟಿಗೆ ಬೊಂಬೈದ ವಿದ್ಯಮಿಲು ಈ ಕ್ಷೇತ್ರದ ಜೀರ್ಣೋದ್ಧಾರಡು ಸಂಪೂರ್ಣವಾದ ಸಹಕಾರ ಕೊರೊಂದುಪ್ಪನಂಚಿತ್ತಿನ ಶ್ರೀ ಚಂದ್ರಾಶ್ರೈ ಬಲ್ನಾಡು ಗೊತ್ತು ಮಿತ್ತ ಚಾಬಡ್ಡಲೇರು ಭಿನ್ನಾದಿಗೆ ನೆಲೆಟ್ಟು ತನ್ನ ರಡ್ಡು ಪಾತೆರ ಸೇರಿದಿನ ಮಾತಿನ ತುಂಬ ದಿಕ್ಕು ದೀವೋಡು ಪಂದಕ್ಕೆ ಏನೊಂದಿಲ್ಲ ಈ ಹೂವೇ ಒಂಜಿ ಕ್ಷೇತ್ರ ವಾಡು ಒಂಜಿ ದೇವಸ್ಥಾನ ವಾಡು ಯಾಕೆ ದಾಯಕ ಬಂಡ ಸುರುಟಾದ ಆ ಊರ್ದಾಗ್ಲಿಗೆ ಆ ದೇವಸ್ಥಾನ ಅತಿಯಾಯಿನ ಪ್ರೀತಿ ಬೋಡು ಅವತ್ತ ಭಕ್ತಿ ಬೋಡು ಅಂಚ ಈಗ ಈ ಸಂದರ್ಭ ಯಾನು ಹೂವೇ ದೇವಸ್ಥಾನಲೇ ವಾಡು ನಮ್ಮ ತೂಪ ಕಟ್ಟಿಲ್ ಅಂಚಿ ಪೋಂಡ ಅಕ್ಲನ ಬಾಯಿಡು ಪುಣೆ ಅಪ್ಪೆ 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 ಪಂಡದು ಅಂಚಿ ಪೊಲಲಿ ಪೊಲಿ ವಾ ಸಮಯಡ್ಲ ಅಕ್ಲ ಬಾಯಿಡು ಅವಿ ಉಂಡು ಅಂಚಿ ಬಪ್ಪನಾಡು ಪೋಂಡ ಅಂಚನ ಐದು ಅಂಚಿ ಕಾಪು ಗಂಜಿ ಪೋನಾಗ ಅಮ್ಮ ಅಮ್ಮ ಪನ್ಪೇರು ಮಾರಿಯಮ್ಮನ ಅಂಚನ ಈ ಮೇಯ್ಗೆ ನಮ್ಮ ಕೋಟೆಗಾರ ಈ ಮೇಯ್ಗೆ ಬಂದಾಗ ಮುಲ್ಪ ದೇವಸ್ಥಾನ ಉಂಡು ಆಂಡಲ ಮಾತ್ರ ಈ ನಮ್ಮನಂಚ ಒಂದು ಬಂಟದೆ ಈ ಕ್ಷೇತ್ರ ಎಂಕಲ್ ಬಾರಿ ಎಲ್ಲಿರೋದು ಇಡೀ ವೈದ್ಯನಾಗಲ್ಲ ದಾಯಬಂಡ ಎಂಕಲ್ ಒಂಜಿ ವಿಭಾಗ ಮುಲ್ಪನೆ ಕೋಟೆಗಾರ ಬಲ್ಯಾಡು ಎಂಕಲ್ ಐತವಲ್ಲ ಮನತನದ ಕೆಲಸ ಅವೊಂದುಂಡ ಈಗ ಅಪ್ಪ ಎಂಕಲ್ ಅಜ್ಜಿ ಎಂಕಲೇನು ಮುಲ್ಪ 11 ಬರುವಂತೇರಿ ಇಡೀಗೆ ದಾಯಬಂಡ ಒಂಜಿ ಬುಲ್ಲೆಗೆ ತಂದ್ಕಂದು ಭಾರಿ ಜನ ಅಪ್ಪಗಲ ಬರುವಂತೇರಿ ಮೂಲೊಂಜಿ 10-15 ಗುತ್ತುದಾಗಲು ಉಂತೊಂತೇರು ಅಪ್ಪಗದ ಅಕ್ಲ ಮುಂಡಾಸ್ ಅಕ್ಲ ಶರೀರದ ಬೆಂದಿನ ಶರೀರದ ಪ್ರಕೃತಿ ಬೇತೆ ಇನ್ನಿತ ದೃಶ್ಯ ಬೇತ ಅವು ದೃಶ್ಯ ಬೇತ ಇನ್ನಿಬ್ಬರ ಎಂಗ್ಲು ತೂಯಿನಾಗ್ಲಿ ಈ ಮಣ್ಣದ ಎಂಚಿನ ಒಂಜಿ ಈ ಮಣ್ಣಿಗೊಂಜಿ ಸಾಮರ್ಥ್ಯ ಉಂಟು ಬಂದು ಎಂಗ್ಲೆ ತೆರಿವಾಯ್ತ ವಿಷಯಡು ನಮ್ಮ ಈ ಸಂದರ್ಭ ಅಕ್ಲೇನು ಬರ ಸುರು ನೆನಪುಂಡು ಹಾಕೊಂಡು ಮಡ್ಯಾರ ತ್ಯಾಂಪಣ್ಣ ಪುಂಜಿಯವ್ರ ಪೇರು ಅಡಕೆ ವಿಠಲ ಸೆಟ್ರ ಪೇರು ಎನ್ನ ತಮ್ಮಲೆ ತಿಮ್ಮಪ್ಪ ಗಾಂಬಿರಳಿತ್ತೇರು ಅಕ್ಲ ಬರ ಈ ಕ್ಷೇತ್ರ ಒಂಜಿ ಸರಿಯಾಯಿನ ಒಂಜಿ ವ್ಯವಸ್ಥೆಯನ್ನು ಅಡಿಪಾಯ ಮಂತದ್ದು ಇನ್ನು ನಮ್ಮೊಟ್ಟಿಗೆ ಅಕ್ಲ ಇಜ್ಜೇರು ಆಂಡ್ಲ ನಮ್ಮ ಅಕ್ಲ ಒಂಜಿ ಪುದರಿಗೆ ಪುನಃ ಮಾತ್ರ ನಮ್ಮ ಈ ಸಂದರ್ಭ ನಮ್ಮ ಕರ್ತವ್ಯ ಅದುಂಡು ಅವು ಅತ್ತಂದ್ರೆ ನಮ್ಮ ಈ ಆ ಸಮಯದ ಎಂಗ್ಲ ಅಜ್ಜಿ ಕೈಟ್ ಪತ್ತಲ್ಲಿ ಎತ್ತೊಂಬರುವಂತೇರು ಅಪ್ಪ ಇತ್ತದಲ್ಲಿ ಸ್ಕೂಟರ್ ಗಾಡಿದಲ್ಲ ಬಾರಿ ಕಮ್ಮಿ ಇತ್ತಂದು ಅಪ್ಪಗ ಎಂಕ್ಲೆಗ್ ಈ ನೇಮಗ ಬರ್ಪಡೇರ್ಲ ಬಾರಿ ಸುರುತ ಇಂಟ್ರೆಸ್ಟ್ ಬಂಟ ಮೂಲು ಸುಕ್ಕುಂಡೆ ತಿಂಡ್ರಾಗಿ ಬತ್ತದಾನಾಗ ಎಂಕ್ಲು ಸುಕ್ಕುಂಡ ಕಾಂಟೆ ತುಣ್ಣಾಗ ಒಯ್ಪುನಿ ಕೈನ ಅಂಚಿ ಸುಕ್ಕುಂಡ ಅಂಚಿ ಅಪ್ಪಗ ಅಜ್ಜಿನಕ್ಲು ಬಂಡ ಅಂತೇಳಿ ಸುರುಟು ಪೋದು ಬೂಲೆಗೆ ತೊನ್ಕ ಅಪ್ಪಗ ಬುಕ್ಕನಿಗೆ ತಿನ್ನಿಯಾರ ಪೂರ ಅಂದು ಅಂಚ ಬದ್ದ ಒಂಜಿ ಇಲ್ಲಡ ಆ ಟೈಮಲ್ಲಿ ರಡ್ಡಾಡು ಸರಿ ಬರ್ಪಿನಿ ಹೊರ ಒಂಜಿ ಹಿರಿಯರು ಬತ್ತದ ಪೋಯರ್ನ 5 ಗಂಟೆದು ಬೂಲೆಗೆ ತೊಂದು ಬೊಕ್ಕ ಪಿಲ್ಲ ಬೇರೆ ಜನ ಬರುವಂತೇರು ಆತೊಂಜಿ ಪ್ರೀತಿ ಭಕ್ತಿ ರೀತಿನ ಜನ ಈ ಬಂಟ ಜುಮಾದಿ ಇನಿ ಒಂಜಿ ಸಂದರ್ಭಡು ಒಂದು ಪಿರಬೋಣ ಜೀರ್ಣೋದರ ಬಂಡ ಇನ್ನು ಕೃಷ್ಣನೇ ತಾಮರ ಕೃಷ್ಣನೇ ಬಾರಿ ಪೊರ್ಲೋಡು ಬಂಡೇರು ಅವತ್ತನ್ನು ಇನ್ನೀಗ ಅಕ್ಲು ಮಾತೆರ್ಲ ಈ ಊರ್ದಾಗ್ಲಿ ನಮ್ಮ ಮಾತೆರ್ಲ ಸೇರಿದು ಇನ್ನು ಒಂಜಿ ಆ ಬ್ರಹ್ಮಕಲಸ ಸ್ಥಿತಿ ಕೊಂತು ಉಂತದು ನನಾತ ನೆತ್ತ ಕೀರ್ತಿ ಬೆಳಗಾಡು ಬಂಡೊಂದು ಈ ಒಂಜಿ ಸಂದರ್ಭಡು ನಮ್ಮ ಇತ ಶ್ರೀಕಾಂತ್ ಶೆಟ್ಟಿ ಬಾರಿ ಸೋಕೊಡು ಪಾತಿರ್ದಾರ ಪೋಯರು ಖಂಡಿತ ಒಂದು ದಯಬಂಡ ನಂಗೆ ಸ್ವತಂತ್ರ ಬತ್ತಿಲ್ಲ ವಾ ಒಂಜಿ ಎಂಬಿ ಪುರಾಣಿಕರು ಬಂಡೇರು ಎಂಕ್ಲೆಗೆ ಆರು ಒಂಜಿ ಸೈಡ್ ಅಂತ ಬಾರಿ ಮುಟ್ಟದಾರೆ ಎನ್ನ ಪೊದ್ದರೆ ಇಲ್ಲದ ಹಂಚಿ ಉಳ್ಳೇರಾರು ಆ ಬಾರಿ ಸರಿ ಕರಿ ಪಂಡೇರು ಧರ್ಮ ಬಣ್ಣ ಹೆಂಚ ಬಂದಾಗ ನಮಗೆ ಹಲವಾರು ಈ ನಮ್ಮ ಇಡೀ ದೇಶದ ನಮ್ಮ ಇತಿಹಾಸವನ್ನು ಬಿಂಬನೆ ಮಾಡ್ಕೊಂಡು ಬಂದವು ನಮ್ಮ ಪುರಾತನ ದೇವಸ್ಥಾನಗಳುಲ್ಲ ಅವು ಕಾಶಿ ಅವು ಅಯೋಧ್ಯೆ ಅವು ಪೂರ ಅವು ಇನಿಕಲ ಆತ್ಮಲ್ಲ ಅವುಲ್ಲ ಆತ ಪೋಯಿನ 75 ವರ್ಷ ನಂಗೆ ತೆಗೆದಿಲ್ಲ ಹೌದಲ್ಲ ಆತ ಇನ್ನಿಲ್ಲ ನಮ್ಮ ಹತ್ರ ಹೋಗಿ ಪೊತ್ತು ಅನ್ನಂಡ ಒಂಜಿ ಸೈಡ್ ರಾಧಾಕೃಷ್ಣನ ಮೂರ್ತಿ ತುಣ ನಂಗೆ ಅಕ್ಲಿತ ಲೆಕ್ಕದ ಬರ್ಪೇರ ಅಂದಾಪುಂಡು ಐತ ಪಿರಾವು ಪೋನಾಗ ಮಸೀದಿ ಉಂಡು ಪೂರ ಬ್ಯಾರಕ್ ಬಾಡ್ದು ಆಮೇಲೆ ಪೋಯರಾಜಿ ಐವನೋದು ಪೊಲೀಸ್ ತಗಲುಂಡು ಅವು ಓಪಾಜಿ ಜವಾಬ್ ಮತ್ತಂದು ಆ ದಯಬಣ್ಣಗ ಅವು ನಮ್ಮ ದುರದೃಷ್ಟ ದಯಬಣ್ಣ ನನ್ನ ಅವು ಸರಿ ಆಯ್ತು ಬಣ್ಣ ನಂಗೆ ಭಾರಿ ಬೇಜಾರಾಪುಂಡು ದಯಬಣ್ಣ ಪೋಯಿನ 75 ವರ್ಷೋಡು ಪರಕೀಯರು ಬೈದರು ಪರಕೀಯರು ಬಂಡ ಇಜ್ಜಿ ಇಂಗ್ಲೀಷರು ಪನ್ಪೇರು ಒಂಜಿ ಪೇಜಲ್ಲಿ ಬರಪೇರು ಓದೊಂದು ಪುನಗ ಇಂಗ್ಲೀಷರು ಬತ್ತೇರು ಬೊಕೊಂಜಿ ಪೇಜಲ್ಲಿ ಬ್ರಿಟಿಷರು ಬತ್ತೇರು ಪರಕೀಯರು ಏರು ಏತ ಹಾಲು ಮಂತ್ ಏರು ಪೋತೇರು ಅಯ್ಯ ನಂಗೆ ಇತಿಹಾಸ ತೀರ್ಪೋಜೇರು ಇಂದು ಒಂಜಿ ಆಂಡ ಅವು ಆಂದು ಪೋಂಡು ಹಾಕ್ಲಿ ನಮ್ಮ ಸೊಸರು ತಿಕ್ಕೊಂಡು ಆಂಡ ಐದು ಬುಕ್ಕ ನಮ್ಮ ಇಂಚನೆ ಸಂಘಟನೆ ಮಂತ್ ನಮ್ಮ ದೇವಸ್ಥಾನ ಎಡ್ಡೆ ಮಂತ್ ಪಿಂದಿ ಒಂಜಿ ಗೌರ್ಮೆಂಟ್ ಎದುರುಬೋದು ಒಂಜಿ ದೇವಸ್ಥಾನ ಎಡ್ಡೆ ಮಂತ್ರಿನಂಡ ಅವು ಇತ ಶ್ರೀಕಾಂತ್ ಬಂದ್ಲೇಕ ನಮ್ಮ ಇತ್ತದ ಪ್ರೈಮ್ ಮಿನಿಸ್ಟರ್ ನರೇಂದ್ರ ಮೋದಿ ಅರೆಗೆ ಏಪಲ ಈ ಹಿಂದೂಸ್ತಾನಡು ಅರೆಗೆ ನನ್ನದು ಶಕ್ತಿ ಹೋರಾಟ ಬಂದದ್ದು ನಮ್ಮ ಈ ಸಂದರ್ಭ ಉಂಟು ಧರ್ಮಗಾದ್ರು ದೇಶಗಾದ್ರು ಕೆಲಸ ಬಂದು ಎಡ್ಡೆ ನಾಯಕಿಯಿಂದ ನಮ್ಮ ಭಾರತ ದೇಶದ ಪುಟ್ಟುದೇರಿಂದ ಅವು ನರೇಂದ್ರ ಮೋದಿ ನಮ್ಮ ರಾಜ್ಯಕ್ಕೆ ಪಾತ್ರವ್ರು ನೆತ್ತು ನಮ್ಮ ಧರ್ಮ ದೇಶ ಪಾತ್ರವ್ರನಿ ಅಂಚಾದ ಪುನಗ ನನ್ನಾತ ನಮ್ಮ ಮಾತಲ್ಲಿ ಒಂಜಿ ಎಡ್ಡೆ ಕೂಡುದು ನಮ್ಮ ಒವ್ವೇ ಇಂಚಿನ ಒಂಜಿ ಅಭಿಪ್ರಾಯ ಖಂಡಿತ ಬೇತೆ ಬೇತೆ ಅಭಿಪ್ರಾಯ ಉಪ್ಪುಂಡು ಆಂಡ ಈ ಇಂಚಿನ ಸಂದರ್ಭ ಮಾತಲ್ಲಿ ಸೇರಿದು ನಮ್ಮ ಧರ್ಮನು ನಮ್ಮ ಅವ್ರದ ದೇವರೇನು ಪೂರ ನಮ್ಮ ಐನಾತ್ ಎಡ್ಡೆ ನಿಲಟ್ಟು ಪತ್ತೊಂದು ಪೋಯಿ ಪಂಡದು ಪಂಪಣಂಜಿ ಮಲ್ಲ ಗೌರವ ಕೊರದೇನು ಇದ್ದೀರಿ ಅಕ್ಲೆಗ್ಲ ಈ ಉದ್ದ ಜನಗಳ ಪೂರಯಾನ ಋಣಿಯಾದುಲ್ಲ ಅವತ್ತಿಂದ ದುಂಬುಗು ನಮ್ಮ ಜೋಕ್ಲಿಗೆ ಈ ಒಂದು ಸ್ಥಿತಿಗತಿಡು ಐನು ದುಂಬುಗೊಂಡಪ್ಪನೊಂಜಿ ಶಕ್ತಿನ ನಮ್ಮ ದೇವರು ಕೊರಡು ಅಕ್ಕಳೊಂದು ಆಧರಿಸಿದ ನಾಗರಿಕರಾದ ಈ ದೇಶೋಡು ಬಾಲಾಡು ಪಂಡದು ಏನಿಗೆ ಕೊನ ಅವಕಾಶಗೂ ಮಾತ್ರ ಇಲ್ಲ ಗೌರವ ಕೊರಂಡು ಏನಾರು ಅಡ್ಡ ಪಾತ್ರ ಜೈ ಹಿಂದ್ ಬಾರಿ ಒಂಜಿ ಪೊರ್ಲುದ ಪಂಡಗ ಮಸ್ತ್ ಕಡೆಟ್ ನಮ್ಮ ಇತ್ತ ಈ ದೇವಸ್ಥಾನ ಪೂರ ಜೀರ್ಣೋದ್ಧಾರ ಒಂದುಂಡು ಆಂಡ ಈ
ಕೊಂಡಾನದ ಈ ಊರುಡು ಈ ಕ್ಷೇತ್ರ ಬಹಳ ಒಂಜಿ ಕಾರ್ಣಿಕದ ಒಂಜಿ ಕ್ಷೇತ್ರ. ಕಾರ್ಣಿಕ ಇತ್ತಿನಾಂಡ ಅಲ್ಪ ಒಂಜಿ ಶಕ್ತಿ ಉಂಡು ಒಂದು ಪನ್ಪುನ ನಮ್ಮ ಒಂಜಿ ನಂಬಿಕೆ. ದಾಯ ಪಣ್ಣಗ ದೈವ ಕ್ಷೇತ್ರ ಅಥವಾ ದೇವಸ್ಥಾನ ಒಪ್ಪಡು ದೇವೇರು ಪಾತೆರುಜರು ಆನ್ಲ ನಮ್ಮ ದೈವಲು ನುಡಿಗಟ್ಟಿಡು ಪಾತೆರುವಿರು ಅಂಚ ನಂಕ್ ತುಳುನಾಡ್ದಾಗ್ಲಿಗೆ ಈ ದೈವದ ಮಿತ್ತು ಮಸ್ತ್ ನಂಬಿಕೆಲ ವಿಶ್ವಾಸಲ ಬಂದುಲೆ ದೈವದ ನುಡಿಗಟ್ಟಲ ಉಂಡಿದ್ದ ಕೆಲವರು ಮಸ್ತ್ ಜನ ಪಂಡ್ಯರು ಧರ್ಮದ ಬಗ್ಗೆಡು ನಮ್ಮ ಸನಾತನ ಧರ್ಮದ ಬಗ್ಗೆಡು ನಮ್ಮ ಧರ್ಮದಾನಿ ಬಣ್ಣ ಧರ್ಮ ಬಣ್ಣಗ ಪ್ರಕೃತಿ ಅವೇ ರೀತಿ ಅಧರ್ಮ ಬಣ್ಣಗ ವಿಕೃತಿ. ನಮ್ಮ ಈ ತುಳುನಾಡದ ದೈವಲಿನ ನುಡಿಗಟ್ಟುಡ್ಲ ಉಂಡು ಕಂಡೋಡು ಏರು ನಡಪುವೆ ಪುನಿಟಿ ಏರು ನಡಪುವೆ ನೋಡಿ ಪಣ್ಣಗ ಕಂಡೋಡು ಇತ್ತಿನ ಬುಳಿನ ದೊಂಕೊಂದು ಬೋದು ಒಂಜಿ ವಿಕೃತಿ ದಯಪವನ ಅವು ಅಧರ್ಮ. ಅವೇ ರೀತಿ ಧರ್ಮದ ನೆಲೆಟ್ ಈ ಪುನಿಟಿ ಏರು ನಡದು ಪೋಪೆನ ಅವು ನಿಜವಾದ ಒಂಜಿ ಧರ್ಮ ನಾನು ಅಂಚ ಆತ್ರ ನಮ್ಮ ಪೂರ್ವಜನ್ಲ ಧರ್ಮದ ಪ್ರಕಾರ ನಡ್ತೊಂದು ಪೋಯಿ ಅಧರ್ಮನ ಒಂಚೂರು ದೂರದೀಕ. ಅವೇ ರೀತಿ ಇನ್ನಿತ ಈ ನಮ್ಮ ಮುಲ್ಪದ ಮೂಜಿ ಶಕ್ತಿಲು ಪಿಲಿ ಚಾಮುಂಡಿ ಆವಡು ಬಂಟೆ ಆವಡು ಮುಂಡತಾಯಿ ಆವಡು ದಾಯ ಪಂಡಾಗ ಈ ಕ್ಷೇತ್ರಡು ಕೆಲವೊಂದು ಕ್ಷೇತ್ರಡು ಮುಖ್ಯವಾದ ಉದ್ಯಾವರ ಅರಸು ದೈವನ ಕ್ಷೇತ್ರಡು ಒಂತೆ ಬೆಂದದು ಐತ ಅನುಭವ ನಿಕ್ಲಡೆ ಅನ್ನು ಪನೋಡೊಂದುಲ್ಲ ದಾಯ ಪನ್ನಗ ಈ ಕ್ಷೇತ್ರ ಅಭಿವೃದ್ಧಿ ಆವಡಾಂಡ ಮುಖ್ಯವಾದ 4 ರಥಕ್ಕೂ ಎಂಚ 4 ಚಕ್ರೋಲುಂಡು ಆ ರೀತಿಯ ನಮ್ಮ ನಡ್ತೊಂದು ಪೋಡು ಆ 4 ಚಕ್ರೋಲು ಬಣ್ಣಗ ಒಂಜಿ ರೀತಿಯ ಸುರುಟು ಆಡಳಿತ ಸಮಿತಿ ಅವೇ ರೀತಿ ನನೊಂಜಿ ರೀತಿಯ ಜೀರ್ಣೋದ್ಧಾರ ಸಮಿತಿ ಪಿರಾಡುಪುನ ಚಕ್ರೋಲು ಮುಲ್ಪದ ಪರಿಚಾರಕರು ಅವೇ ರೀತಿ ಊರ್ದಕಲು ನೆಟ್ ಆಡಳಿತ ಸಮಿತಿ ಬಂದ್ಪುನ ಆ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಪಡು ಅಥವಾ ಇನ್ನಿತರ ಕಾರ್ಯಕರ್ತರಲ್ಲೊಪ್ಪೇರು ಅಥವಾ ಟ್ರಸ್ಟಿ ಬೋರ್ಡ್ ಉಪ್ಪು ಮೆಕ್ಕಲು ಈ ಪೂರ ಜನಕಲಿನ ಒಟ್ಟು ಮಲ್ತಂದು ಪೋಪುನ ಆ ಚಾಕೆ ತಕ್ಕೆದ ಎತ್ತಿನಾಂಡ ಮುಖ್ಯವಾದ ಪಂಪ ಕೃಷ್ಣ ತಾಮರೆಲ್ಲೂ ಬಾರಿ ಒಂಜಿ ಪೊರ್ಲುಡೆ ನಡಪ ಒಂದು ಬೈದೇರು ದಾಯ ಪನ್ನಗ ಒವೇ ಒಂಜಿ ಕ್ಷೇತ್ರಡು ಈ 4 ಚಕ್ರಡು ಒಂಜಿ ಭಿನ್ನ ಬತ್ತನಾಂಡ ಅವೇನು ಸುಧಾರ್ತೊಂದು ಪೋಪುನ ಆ ಭಿನ್ನ ಬನ್ಪುನ ನಮ್ಮ ಮಲ್ಪುನ್ ಬಣ್ಣಗ ಕೆಲವೆರಡು ಒಂಜಿ ಭಿನ್ನಪ್ಪುನ ಅಹಂ ಅಥವಾ ಯಾನೇ ಒಂಜಿ ಮಲ್ಲ ಜನ ಅನ್ನೊಂದು ಆಂಡ್ಲ ಅವೇನು ನಮ್ಮ ಬುಡೋಡಾಪುಂಡು ನಮ್ಮಡ ಸ್ವಾರ್ಥ ಅಹಂ ಪಂಡದು ಬುಡ್ದು ಈ ಕ್ಷೇತ್ರ ಬೆಳಗೊಡುದು ಮನ್ಪುನ ಒಂಜಿ ಇಂದು ಇತ್ತಿನಾಂಡ ನಮ್ಮಡ ನಂಬಿಕೆ ಇತ್ತಿನಾಂಡ ಈ 4 ಜನಲ್ಲ ಒಟ್ಟಿಗೆ ಸೇರೋನ್ ಪೋಪುನ ಅಂಚಿನ ಒಂಜಿ ಪೊರ್ಲುದ ಒಂಜಿ ವ್ಯವಸ್ಥೆ ಇತ್ತಿನಾಂಡ ಅವು ಖಂಡಿತವಾದ ನಮ್ಮ ಕ್ಷೇತ್ರ ಬೆಳಗುನಕದಾಲ ಸಂಶಯ ಇಜ್ಜಿ ಮುಖ್ಯವಾದ ಆರೋಗ್ಯಪೂರ್ಣ ಚರ್ಚೆಡು ಈ ಕ್ಷೇತ್ರ ಬೆಳಗೊಡು ಯಾನ್ ಪನ್ನ ಲೆಕ್ಕನೆ ಅಂಚ ಆ ರೀತಿಡು ಮುಲ್ಪದ ಕೃಷ್ಣ ತಾಮರೆಲ್ಲ ಅವೇ ರೀತಿ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರೆಲ್ಲ ಕೆಲವು ಹಿರಿಯಗಳು ಉಳ್ಳೇರು ಕೊಂಡಾನ ಕ್ಷೇತ್ರದ ಮೆಕ್ಕಲ್ನ ಪೂರ ಅನುಭವಡು ಈ ಕ್ಷೇತ್ರ ನಡ್ದೊಂದು ಬೈದನೊಂದು ಎಂಕೊಂಜಿ ಭಾರಿ ಹೆಮ್ಮೆ ಆಪುಂಡು. ಅವೇ ರೀತಿ ಮುಲ್ಪದ ವೈದ್ಯನಾಥಗಳ ಅವೇ ರೀತಿ ಉದ್ಯಾವರದ ಅರಸು ದೈವಗಳ ಭಾರಿ ಅನ್ಯೋನ್ಯ ಸಂಬಂಧ ಉಂಡು ಮನ್ಪುನಲ್ಲ ಒಂಜಿ ಅನ್ಕೆ ಏನೊಂದುಲ್ಲೆ ದಾಯಗ ಪಣ್ಣಗ ವೈದ್ಯನಾಥನ ಈ ಮಾಯದ ಭೇಟಿ ಪೂರಗಡೆಲ್ಲ ಉಂಡು ಮುಖ್ಯವಾದ ಅವೇ ರೀತಿ ನಮ್ಮ ಉದ್ಯಾವರದ ಅರಸು ದೈವಲ್ನ ಕ್ಷೇತ್ರಗಳ ವೈದ್ಯನಾಥಗಳ ಭೇಟಿ ಅಲ್ಪ ಉಂಡು ಮನ್ಪುನಗೆ ಅವೇ ರೀತಿ ನನದಾದ ಪನ್ಪುನ ಮಣ್ಣಗ ಮುಖ್ಯವಾದ ಸನಾತನ ಧರ್ಮ ಮತ್ತು ಮಸ್ತ್ ಜನ ಪೂರ ಪಂಡೇರು ಸನಾತನ ಧರ್ಮ ಪಣ್ಣಗ ನಮ್ಮ 7,000 ವರ್ಷದ್ದು ಈ ಧರ್ಮ ಪನ್ಪುನ ಒರಿಯರ್ದ ಆಪುನ ಹತ್ತಂದು ನಮ್ಮ ಋಷಿಮುನಿಕಲು ಸಾಧು ಸಂತರು 7 ವರ್ಷ ತುಂಬು ಹಲವಾರು ತಪಸ್ಸದ ಮೂಲಕಡು ಅಕಲ್ನ ಈ ಫಲಟು ಈ ಭೂಮಿದ ಫಲಟು ಈ ಸನಾತನ ಧರ್ಮ ಉಂಟಾತಿನಿ ಅಂಚೈನಟಾತ್ರ ಈ ಸನಾತನ ಧರ್ಮನು ಎರೇರ್ದೆಲ್ಲ ತೋರ್ತುದು ಅಥವಾ ಅಕಲಿನ ಅಳಿಸಾವ್ರೆ ದುಷ್ಟ ಶಕ್ತಿ ಇದ್ದೆಲ್ಲ ಸಾಧ್ಯ ಇಜ್ಜಿಂದ ಎನ್ನ ಒಂದು ಅನಿಸಿಕೆ. ಬಾಕಿದ ಧರ್ಮ ನಮ್ಮ ತೂಪ ಒರಿಯರ್ದ ಆತಿನ ಧರ್ಮ ಇಂದು ನಮ್ಮ ಹಿಂದೂ ಧರ್ಮ ಪನ್ಪುನ ಸನಾತನ ಧರ್ಮ ಹಲವಾರು ಋಷಿಮುನಿಕಲಿರ್ದ ಆತಿನಂಚಿನ ಒಂಜಿ ವಿಶೇಷವಾಯಿನ ಈ ಧರ್ಮ ಅಂಚನಟಾತ್ರ ಈ ಧರ್ಮನು ನಮ್ಮ ಒರಿಪ ಒಂದು ಪೋಕ. ಅವೇ ರೀತಿ ಕೃಷ್ಣನ ಅವತಾರ ನಮ್ಮ ಕೇರೊಂದುಲ್ಲ ನಮ್ಮ ಹಿಂದೂ ಧರ್ಮ ಇತ್ತೆ ಒರಿಯೋಡಾಂಡ ಕೃಷ್ಣನ ಪನ್ಪೇರು ಏಪ ಅಧರ್ಮ ಒಂದು ಆಪುಂಡ ಯಾನ್ ಅದಗ ಅವತಾರ ದೆತ್ತೊಂದು ಬರ್ಪೇದನು ಅಂಚನೆ ಇತ್ತೆ ನಮ್ಮ ತೂಪು ಲೆಕ್ಕನೆ ನಮ್ಮ ಒಂಜಿ
ಈ ಧರ್ಮಗೊಂಜಿ ಚುಕ್ಕಾಣಿ ಬತ್ತದು ನಮ್ಮ ಐತ ಕಡೆ ಮೇರೆ ಪಣ್ಣ ಲೆಕ್ಕನೆ ಚಂದ್ರಾಸ್ ಅಡ್ಡೆ ಅಂತೇಳಿ ಚಂದ್ರಾಸ್ ರೈಕ್ಲು ಒಳನಾಡು ಗುತ್ತದ ಪಣ್ಣ ಲೆಕ್ಕನೆ ನರೇಂದ್ರ ಮೋದಿಲು ಒಂಜಿ ಅವತಾರ ಪುರುಷಂದೇ ಯಾನು ಪನ್ವೆ ದಾಯ ಪಣ್ಣಗ ಈ ಹಿಂದೂ ಧರ್ಮದ ಒಂಜಿ ಒರಿಪಾವನಂಚಿನ ಶಕ್ತಿ ಇತ್ತಿನ ಅಂಚಿನ ಮೋದಿಲ್ ಅಂಚಿನ ಮಸ್ತ್ ಜನಕ್ಕಳು ಬರೋಡು ನಮ್ಮ ಪೂರ ಜನಲ ನಮ್ಮ ಪನ್ನಗ ನಮ್ಮ ಒಂಜಿ ಸಮಾಜ ಎಡ್ಡೆ ಆವಡಾಂಡ ನಮ್ಮ ಇಲ್ಲಿ ಎಡ್ಡೆ ಆವಡು ಇಲ್ಲದ ಮೂಲಕಡು ನಮ್ಮ ಧರ್ಮ ಒರಿಯೋಡು ಆ ಮೂಲಕ ಒಂಜಿ ಸಮಾಜಡ್ಲ ಆ ಧರ್ಮ ನಮ್ಮ ಒರಿಪಾವನ ಬರ್ತದು ದೇಶಡೆ ಒಂಜಿ ಈ ಹಿಂದೂ ಧರ್ಮನು ಒರಿಪಾವನಾಂಡ ಅಂಚಿನ ಈ ನರೇಂದ್ರ ಮೋದಿನಂಚಿನ ಜನಕ್ಲೆಡ್ದೆ ಎಂದು ಸಾಧ್ಯ ಪಣ್ಣಗ ಅಕ್ಕಲಂಚಿನ ಒಂಜಿ ಕೆಲವೊಂಜಿ ಧರ್ಮದ ಮಿತ್ತಿತ್ತಿನ ಒಂಜಿ ಆ ರೀತಿದ ಕಳಕಳಿ ನಮ್ಗೆ ಈತನಡೆ ಎಲ್ಲ ರಾಜಕೀಯ ಜಡ ಅವು ರಾಜಕೀಯ ಮನುಷ್ಯಂದ ಪನೆಯನ್ ಅಂಚನಡ ಹತ್ರ ನಮ್ಮ ಪೂರ ಜನಲ ಈ ಸನಾತನ ಧರ್ಮನು ಒರಿಪಾವನ್ ಬರ್ಕ ಅವೇ ರೀತಿ ಮುಲ್ಪದ ಈ ಕ್ಷೇತ್ರ ನನಾತ್ ಬೆಳಗಡು ಅವೇ ರೀತಿ ಐಕ್ ಬೋಡಿತ್ತಿನ ಪೂರ ಜನತಲ ಸಹಕಾರ ಮುಖ್ಯವಾದ ಯಾನ್ ಪನ್ನ ಲೆಕ್ಕನೆ ವ್ಯವಸ್ಥಾಪನಾ ಸಮಿತಿದಗಳು ಮುಲ್ಪದ ಜೀರ್ಣೋದ್ಧಾರ ಸಮಿತಿ ಅವೇ ರೀತಿ ಮುಲ್ಪದ ಚಾಕ್ರಿದಕ್ಲೆಲ್ಲ ಬೊಕ್ಕದ ಊರ್ದ ಪೂರ ಭಕ್ತರ್ನಕ್ಲನ್ನ ಹಿರಿಯಕ್ಲೆಲ್ಲ ಪತ್ತೊಂದು ಪೊರ್ಲುಡೆ ನಡಪ ಒಂದು ಪೋಡು ಒಂದು ಯಾನ್ ಕೇನೊಂದು ಪೂರ ಜನತಲ ಮುಲ್ಪದ ಈ ಶಕ್ತಿ ಲೆಕ್ಕ ನಿಖಲ್ನ ಸಹಕಾರ ಸಹಾಯ ಹೊತ್ತದು ನನಾತ್ ಈ ಕ್ಷೇತ್ರ ಬೆಳಗಡು ಅನ್ನೋದು ಯಾನ್ ಕೇನೊಂದು ಎನ್ನ ಈ ರಡ್ಡು ಪಾತ್ರೆ ಮುಗಿಸಾವೆ. ಜೈ ಹಿಂದ್. ಅಂಚನೆ ಎನ್ನ ಬಂಧುಲೆ ಎದುರುಕೊಲ್ಲ ಬಂಧುನಕ್ಲೇಲ ಕೈ ಮುಗಿಯೋದು ಕೇಂದ್ರ ಬಂಡ ಇಂಥ ಎಡ್ಡೆ ಕಾರ್ಯಕ್ರಮದ ಮಾತಾಡ ಒಂಜಾತ ಮುಲ್ಪ ಉಲ್ಲ ಎಡ್ಡೆ ಶುಭ ಸೂಚನೆ ಬರ್ಸಲ ಬೈತೀನಿ ಅಲ್ದವರ ನಾವು ಒಂದು ರಡ್ಡೆ ಪಾತ್ರೆ ಪಡಿನ ಒಳ್ಳೆ ದಾರ ಬಂಡ ಇತ್ತೆ ನಮ್ಮ ಕೊಂಡಾಣ ಪಿಲ್ಲು ಚಾಮುಂಡಿ ಬಂಟ ಮತ್ತು ಮುಂಡತ್ತ ದೇವಸ್ಥಾನದ ಪೂರ್ಣ ಸಾಧಾರಣದ ಜೋಡಣದ ಒಂದು ಬೈದಿರಿ ಐಕ್ಯ ಮುಖ್ಯವಾದ ಪ್ರತಿ ಹೆಜ್ಜೆಗಳ ಎಂಗ್ಲೆ ಸಹಕಾರ ಕೊರ್ನ ತಂತ್ರಿದಾರೆ ಏಪಲ್ ಮಾತ್ಮೆ ಸಾಧ್ಯಜಿ ಪ್ರತಿ ಟೈಮ್ಲ ಎಂಚಿನ ಕೆಲಸ ಇತ್ತಂಡ್ಲ ಅದು ಪೋದು ಕೇರ್ನಾಗ ಹತ್ತು ಇಂಚ ಮಲ್ಪಗ ಇಂಚ ಮಲ್ಪಲೆ ಅಂಚ ಬೋಲೆ ತೊಂದರೆ ಆಂದು ಎಂಕ್ಲೆ ಉಲ್ಲೋದು ಎಂಕ್ಲೆ ಬೆರಿ ತಟ್ಟದು ಎಂಕ್ಲೆ ಕೈಗೆ ಕೊರದು ನುಂಬೋಯ್ತು ಮತ್ತಂದ್ರೆ ತಂತ್ರಿಲೆ ಎಂಕ್ಲೆ ಮಾಲ್ಪೆ ಸಾಧ್ಯಜಿ ನೆಟ್ ಮುಖ್ಯ ಪಾತ್ರ ನನ್ನ ಸಹಕಾರ ಕೊರೋದು ಬೈದೇರಿ ಅಂಜಾದವರ ಆರೆಗೆ ಧನಂಜನ ಸರ್ತಿ ಪ್ರಣಾಮ ಮಾಡ್ತಂದಿಲ್ಲ ತಂದ್ರಿಯವರೇ ಇನ್ನು ಮುಂದಕ್ಕೂ ಇಂಥ ಒಂದು ಶುಭ ಕಾರ್ಯ ಮಾಡುವವರಿಗೆ ಇದೇ ರೀತಿ ನಿಮ್ಮ ಹಸ್ತ ಕೊಟ್ಟು ಅವರನ್ನು ಮುಂದುವರಿಸಿ ಎಲ್ಲ ಕೆಲಸವು ನಡೆಯುವಂತೆ ಮಾಡಬೇಕು ಮಾಡುವಿರಿ ಎಂದು ನಂಬಿಕೆಯಿಂದ ನಿಮಗೆ ಕೈ ಮುದ್ದು ಕೇಳಿಕೊಡ್ತಾನೆ ಮತ್ತು ಬೊಕ್ಕ ಪುರಾಣಿಕನ ಎದುರು ಎಂಕ್ಲದ ಪಾತ್ರೆ ಮಂಡ ಅವು ಚಂದ್ರನ ಎದುರು ಎಂಕ್ಲ ಬಿಣ್ಪುರಿ ಪೊಯ್ಲೆ ಕಾಪುಂಡು ಆರನೇ ಎದುರು ಎಂಕ್ಲ ಪಾತ್ರ ನೋಡಿ ಯೋಗ್ಯತೆ ಹತ್ತು ಆಂಡ ತಿಳುವಳಿಕೆ ಹೆಚ್ಚಿ ಆಂಡಲ ಆ ಮಾತೆಲ್ಲ ಪಂದನೇಗೆ ಬಡದು ಮುಲ್ಪ ಅಧ್ಯಕ್ಷದ ಪ್ರಿಂಟ್ ಮಂತ್ರಿನೇ ಬಡತ್ತೆ ಯಾರು ಅಡ್ಡಿಮೆಟ್ ಬತ್ತು ಉಂತೋಡೆ ನಾ ಕರ್ತವ್ಯ ಅವೇ ಉಂತದ ಪಾತ್ರ ದುಳ್ಳ್ಯಾನೆ ಈ ರೀತಿ ಇತ್ತು ಬಲ್ಲ ಕೆಲಸ ಆತರ ಬಂಡ ಕಾಲಿ ಒಂಜಿ ಅಧ್ಯಕ್ಷ ಇರುತ್ತೆ ಅಧ್ಯಕ್ಷ ಮೂಜ ಅಧ್ಯಕ್ಷ ಮಾತೆಲ್ಲ ತಂತಿದಾನ ಸಹಾಯ ಊರ್ತಕಲ್ನ ಕೋಆಪರೇಷನ್ ಅಂಜನೆ ಬೊಕ್ಕ ನಮ್ಮ ಕೃಷ್ಣ ಶೆಟ್ಟಿ ತಾಮರನ ರಾತ್ರಿ ಬಗ್ಗದ ಶ್ರಮ ಪಂಡ 6 ಗಂಟೆ ಬರ್ತದೆ ರಾತ್ರಿ 1 ಗಂಟೆ ಮಂಟಲ ದುಂಬ ಆಡು ಬರ್ಸ ಆಡು ಗಾಳಿ ಆಡು ಒಣಸಿತ್ತಂಡ್ಲ ಇಜ್ಜಂಡ್ಲ ಮಾತನ್ನ ಒಟ್ಟಿಗೆ ಕೂಡ್ದು ಈ ಕೆಲಸ ಬಂತಿದ್ದಾರೆ ಮಾತ್ರ ಈ ದುಂಬು ಈ ಸಮಯ ಯಾರು ಸಾಧ್ಯ ಆತಂದು ಇದನ್ನು ಸಾಧ್ಯ ಆತಂದು ಹೇಳ್ತಾರೆ. ಅದು ನಿಜವಾದ ತಂಡ ಈ ಮುಲ್ಪದ ಕೊಂಡಾಣದ ಹುಳಿ ಚಾಮುಂಡಿ ಅಂದು ಮುಂಡೆ ದೇವಸ್ಥಾನದ ಕೈ ಮುಗಿದುಕೊಂಡು ಮಂಡ ನನ್ನ ಆರೋಗ್ಯ ಬುದ್ಧಿಲ ಆಯುಷ್ಯಲ ಆರೋಗ್ಯಲ ಕೊರಡು ನನ್ನ ಪಂಚಿನ ಕೆಲಸ ಎಡ್ಡೆ ಯಾರನ್ನ ಕಳಿಸಿದ ಆವಾಡು ನಾ ಮಾತೆಲ್ಲ ಸುಖ ಆವಾಡು ಅಂತ ಕೇಳೋಣ ನಾನು ಅತ್ತಂದೆ ಈ ಕಾರ್ಯಕ್ರಮ ಹೋಗು ಎಂಕ್ಲೆ ಊರ್ದಕ್ಕಲ್ಲ ಪರ ಊರ್ದಕ್ಕಲ್ಲ ಪ್ರತಿ ವಿಷಯ ಇಡ್ಲ ತನು ಮನ ಧನ ಸಹಕಾರ ಕೊಡ್ತಾರೆ ಅಂಚನೆ ನಾವು ಎದುರಿಕೊಳ್ಳ ಪಾಠದ ಅಶೋಕ್ ರೈ ಮಡ್ಯಾರ್ ಬೇರೆ ಎದುರಿಜಿನಿಲ್ಲ ಪಿಲವರ್ದು ಎನ್ನ ಪೂರ ಸಹಕಾರ ನಿಖಿಲ ಕೆಲಸ ಉಂಡು ವಾ ಕೆಲಸ ದುಂಬು ಪೂರ ಒಳ್ಳೆ ಉರಿಡ್ಡ ಯಾರೇನು ದುಂಬು ಕೊರಪ್ಪೆ ನೀವು ದಾರ ಚಿಂತೆ ಮಲ್ಪೊಡ್ಚಿ ಯಾರು ನಿಖಿಲ ಮುಂದುವರ್ಸಾವೆ ನಿಖಿಲ ಸಹಕಾರ ಕೊರಪೆ ಇಂಚಿನ ಅಡೆದಡೆ ಬತ್ತಂಡ ಯಾ ನಿಖಿಲ ಪತ್ತೊಂದು ಪೋಪಣೆ ಧೈರ್ಯ ಸಹಕಾರ ಉಂಡು ಧೈರ್ಯ ಕೊರದು ನಿಖಿಲ ದುಂಬುಕೊಳಂತಿನ ಅರೆ ನೆಪಲ ಈ ಟೈಮ್ ನೆನಪು ಮಾಡೋ ಅಗತ್ಯ ಇರ್ತದೆ ಅತ್ತಂದೆ ಬಾಕಿದಾಗೆಲ್ಲ ಅಂಚನೆ ಪ್ರತಿ ಊರಿಲ್ಲ ಒಂದು ನಮ್ಮ ಊರ್ದಾಗೆಲ್ಲ ಬೊಕ್ಕ
ಗುತ್ತಿನಕಲ್ಲ ಮಾತೆಲ್ಲ ಕೊಡ್ದು ಬಡನ ಟೈಮ್ ಮಾತ್ರ ಬತ್ತು ಕೇಳಂತು ತೂವಂತು ಪಂಡಂತು ಉಳ್ಳರು ಅಂಚ ಮಾತ ಮಿತ್ತದು ಮಾತೆ ಸಹಕಾರ ಕೊರ್ನಿರ್ತಾವ್ರ ಈತ ಬಲ್ಲ ಕೆಲಸ ಆಂಡ್ ಅದಾಗ ಕೆಲಸ ಅವಂದು ಬನ್ನಗ ಸರಿಯಾದ ವ್ಯಕ್ತಿ ಒಂದು ಎಂಕ್ಲಿಗೆ ತಿಕ್ಕ್ಯಾರು ಕಡಪ ಬತ್ತದು ಎಂಕ್ಲ ಸೇರೋಡರು ಅವೇ ಜಿತೇಂದ್ರ ಶೆಟ್ರು ಆ ಜಿತೇಂದ್ರ ಶೆಟ್ರು ಈ ಕಾರ್ಯಕ್ರಮ ಬಾದ ಈತ ಮೆರುಗು ಬರೋದಂಟ ಆರೇ ಕಾರಣ ಆವಲ್ತಾರ ಎಂಕ್ಲೆ ತೆರೆದೆ ಪಾಡು ಪ್ರಾಯ ಹೆಚ್ಚಾಡು ಕಮ್ಮಿ ಪಾಡು ಬುದ್ಧಿ ಹೆಚ್ಚೆ ಪಾಡು ಕಮ್ಮಿ ಪಾಡು ಆಂಡ್ಲ ಪೂರ ರೇಖಿತ್ತಿಟ್ಲ ಎಂಗೆ ಸರಿಯಾದ ಕೈ ಪತ್ತದ್ದು ನುಂಬು ಪೂರ ರೂಪರೇಖೆ ಮಲ್ತದು ಎಂಗ್ಲೆ ತೋಯ್ಪಾತು ಇಲ್ಲ ಬಕ್ಕಲ ಎಂಗ್ಲೆ ತೋಯ್ಪಾತು ಪಂಡಿತ್ ಕಾನ್ವೆನ್ಸ್ ಮಲ್ತದು ದುಂಬು ಕೊಡೋದು ಬರ್ತಾರೆ ಅಂಜಾತಾರ ಈತಿ ಲಾಯಕದ ಕಾರ್ಯಕ್ರಮ ಕಾರಣ ಅಂಚ ಜಿತೇಂದ್ರ ಶೆಟ್ಟಿ ನಂಗೆ ಮಾಯ್ಪ ಸಾಧ್ಯಜ್ಜಿ ಕೃಷ್ಣ ಶೆಟ್ಟಿ ಏನಂತ ಏತಿ ಪಂಡ ಯಾವಂದು ತದ್ರಿದಾರಿಗೆ ನಿಜ ದಣನ ಪ್ರಯಾಣ ಮಾಡ್ತಂದು ಇಂಚಿನ ಎಡ್ಡೆ ಕೆಲಸ ಬರ ಆವಡು ಈ ಇಂಚಿನ ಶುಭ ಕಾರ್ಯ ಆಡು ನಿಗಲ ಕಲ್ತಡು ಎಂಕ್ಲ ಏಪಲ್ ಎತ್ತಂಡಿಲ್ಲ ಪಂಡಲ ಎಡ್ಡೆ ಕಾರ್ಯಕ್ರಮ ಇತ್ತಂಡಿಲ್ಲ ಎಂಕ್ಲ ಹೋಗು ಲೆತ್ತದು ಹಾ ಪಂಡದು ಎಂಕ್ಲೆ ಬೋಡ ಸಲಹೆ ಕೊಟ್ಟಾರೇನು ಎಂಕ್ಲೆ ಏಪಲ್ ಮಾಡ್ಬೇಡ್ತಂದು ಅಂಚತ್ತವ್ರ ಇದು ಮಾತೆಲ್ಲ ಕೈ ಮುತ್ತಿ ಕೆಂಡು ದಾದ ಮಂಡ ಮಾತೇರ ನಿಗಲ ಮಾತೆಲ್ಲ ಸಹಕಾರ ಹೊಟ್ಲ ಇಂಚಿನ ನನ್ನ ದೇವರದೇಟು ಎಡ್ಡೆ ಕೆಲಸ ಆವಡು ಲೋಕದಲ್ಲಿ ಎಡ್ಡಾಡು ಊರದಲ್ಲಿ ಎಡ್ಡಾಡು ಬಂಡದು ಆರೋಗ್ಯ ಬದುಕು ಸುಖವಾಡು ಇಂಥ ದಿನಟ್ಟು ಆರೋಗ್ಯ ಬಂಡ ಭಾರಿ ಮಲ ಸತ್ತು ಆರೋಗ್ಯ ತಿಕ್ಕಿನ ಸತ್ತು ಬಂಡ ಇನ್ನು ಕೊಟ್ಟು ಪೂರ ಜನಗಳು ವಾವ ಬುಜ್ಜಾದ ರಗಲೆಟ್ಟು ತೊಂದರೆ ಉಳ್ಳರು ಅಕ್ಲ ಆರೋಗ್ಯ ಭಾಗ್ಯ ಕೊರದು ಸುಖ ಕೊಡಲು ಬಂಡದು ಕೆಡಂತು ಪಿಲಿಚಾಮುಂಡಿ ಪಿರವರ ಕೈ ಮುಗಿದು ಎಲ್ಲ ಎರಡು ಭಾಷಣ ಕೊರಪೆ ಈತಡ್ಡ ಕಾರ್ಯಕ್ರಮ ಮುಗಿ ಆಯ್ನಕ್ಕೆ ತಿಂಗಳ ಮಾತೆಲ್ಲ ರೆಡಿ ವೇದಿಕಡತ ನಂಚಿತನ ಮಾತೆರೆಗ್ಲ ಸುಲ್ಮೇನ ಸಂದಾಯತ ಮಲ್ಪೊಡು ಪಣದು ಲೋಕಯ್ಯ ಪನೀರ್ ಮೆರಡ ವಿನಂತಿನ ಮಲ್ತೊಂದುಲ್ಲೆ ಈ ಕಾರ್ಯಕ್ರಮಡು ದ್ವೀಪ ಪ್ರಜ್ವಲನೆ ಮಂತನ ಶ್ರೀ ಉಚ್ಚಿಲತ್ತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರಿ ಮೇರೆಗೆ ಈ ಎಂಕಲ ಮಾತ ಕಮಿಟಿದ ಪರವಾದ ಅರೆಗೆ ಧನ್ಯವಾದನ ಕೊರೊಂದುಲ್ಲೆ ಅಂಚನೆ ನಮಕ್ ಕೊಂಡೆ ಊರುಡ್ದು ಬಾರಿ ದೂರಡ್ದು ಉಪ್ಪಲ ಕ್ಷೇತ್ರಡ್ದು ಬೈದನಂಚಿನ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಮೇರೆ ನಮ್ಮ ಈ ಧಾರ್ಮಿಕ ಕಾರ್ಯಕ್ರಮಡು ಉಪಸ್ಥಿತರಿದ್ದಿರ್ತೀರಿ ಅರೆಗಲ ಈ ನಮ್ಮ ಮಾತಾ ಕಮಿಟಿದ ಪರವಾದಲ ಅರೆಗೆ ಧನ್ಯವಾದ ಕೊರೊಂದಲ್ಲ ಅಂಚನೆ ಶಾರದಾ ಸಮೂಹ ಸಂಸ್ಥೆ ನೇತ ಅಧ್ಯಕ್ಷರಾಯನ ಡಾಕ್ಟರ್ MB ಪುರಾಣಿಕ್ ನಮ್ಮ ಕ್ಷೇತ್ರಡು ಬತ್ತದು ಬಾರಿ ಎಡ್ಡೆ ಪಾತೆರ ಪಂತೆರು ಅರೆಗಲ ಈ ಕ್ಷೇತ್ರದ ಪರವಾದಲ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಪರವಾದಲ ಮಾತಾ ಕಮಿಟಿದ ಪರವಾದಲ ಅರೆಗೆ ಧನ್ಯವಾದವನ್ನು ಕೊರೊಂದುಲ್ಲೆ ಅಂಚನೆ ವೇದಿಕೆ ಇಡುಪ್ಪುನಂಚಿನ ಧಾರ್ಮಿಕ ಉಪನ್ಯಾಸವಂತನಂಚಿನ ಶ್ರೀಕಾಂತ್ ಶೆಟ್ಟಿ ಪತ್ರಕರ್ತ ಕಾರ್ಕಾಲ ಮೇರೆಗಳ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಇತ್ತದು ಉಪಸ್ಥಿತರಿತ್ತನಂಚಿನ ರವೀಂದ್ರನಾಥ್ ರೈ ನ್ಯಾಯವಾದಿ ಮೇರೆಗಳ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಇತ್ತದು ಲಕ್ಷ್ಮೀಪತಿ ರಾವ್ ಹರಿಕೃಪ ಮಾಡೂರು ಮೇರೆಗಳ ಮಾತಾ ಕಮಿಟಿದ ಪರವಾದಲ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮ ಒಟ್ಟಿಗೆ ಇತ್ತದು ಶ್ರೀ ಸೂರಜ್ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಮಲಯಾಳ ಚಾಮುಂಡಿ ಮೇರೆಗಳ ಕಮಿಟಿದ ಪರವಾದಲ ಈ ಕ್ಷೇತ್ರದ ಪರವಾದಲ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಇತ್ತನಾರು ಶ್ರೀ ಉದ್ಯಮಿ ಚಂದ್ರಾಸಾಯಿ ಬೋಳ್ನಾಡು ಗೊತ್ತು ಮೇರೆಗಳ ಮಾತಿರ್ನಲ್ಲ ಪರವಾದಲ ಈ ಕ್ಷೇತ್ರದ ಪರವಾದಲ ಅರೆಗೆ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಈ ಬ್ರಹ್ಮಕುಮಾರಿ ಈಶ್ವರೀಯ ವಿಶ್ವವಿದ್ಯಾಲಯ ಮಂಗಳೂರು BK ವಿಶ್ವೇಶ್ವರಿ ಮೇರೆ ಇತ್ತದು ಎಡ್ಡೆ ಒಂಜಿ ಉಪನ್ಯಾಸ ಕೊರಿಯರು ಅರೆಗಲ ನಿಖಲ ಮಾತ ಪರವಾದಲ ಅಂಚನೆ ಕಮಿಟಿದ ಪರವಾದಲ ಅರೆಗಲ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಇತ್ತದು ಅಶ್ವಿತ್ ಗಟ್ಟಿ ಅಡ್ಕ ಉಪ ವಲಯ ಅರಣ್ಯಾಧಿಕಾರಿ ಮೂಡಬಿದ್ರೆ ಮೇರೆಗಳ ನಿಖಲ ಮಾತಲ ಪರವಾದಲ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಇತ್ತನಂಚಿನ ನವೀನ್ ಕೊಂಡಾನ ಕೌನ್ಸಿಲರ್ ಕೋಟೆಗಾರ್ ಪಟ್ಟಣ ಪಂಚಾಯತ್ ಮೇರೆಗಳ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಇತ್ತದು ನಿರ್ಗಮಿಸಿನ ಅಂಚಿನ ಚಂದ್ರಾಸ್ ಅಡ್ಯಂತಾಯ ಅಂಚನೆ ಬಕ್ಕೊಂಜಿ ಗುರ್ಕಾರ್ಮೆ ನಮ್ಮೊಟ್ಟಿಗೆ ಇತ್ತನಾರು ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ದೊಡ್ಡಮನೆ ತೆಲಪಾಡಿ ಮೇರೆಗಳ ನಿಖಲ ಮಾತಿರ್ನಲ್ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಇತ್ತನ ಅಂಚಿನ ಪ್ರಾಂತ ಸಹ ಕಾರ್ಯದರ್ಶಿ ವಿಶ್ವ ಹಿಂದೂ ಪರಿಷತ್ ಸರಣ್ ಪಂಪಲಿತ್ತೇರು ಅರೆಗಳ ನಿಖಲ ಮಾತಿರ್ನಲ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮೊಟ್ಟಿಗೆ ಈ ಸಭಾ ವೇದಿಕೆ ಇತ್ತನಂಚಿನ ಕೊಂಡಾನ ಬಿಲಿಚಾಮುಂಡಿ ಬಂಟ ಮತ್ತು ಮುಂಡತಾಯ ದೈವಗಳ
ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಶ್ರೀ ಕೃಷ್ಣ ಶೆಟ್ಟಿ ತಾಮಾರ್ ಮೇರೆಗಳ ನಿಖಲ ಮಾತೇರ್ನಲ ಪರವಾದಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಬ್ರಹ್ಮಕಲಶೋತ್ಸವ ಕಟ್ಟಡ ಸಮಿತಿದ ಅಧ್ಯಕ್ಷರಾಯನ ಶ್ರೀ ರಾಮಣ್ಣ ಶೆಟ್ಟಿ ಮುಂಬೈ ಮೇರೆಗೆ ನಿಖಲ ಮಾತೇರ್ನಲ ಪರವಾದಲ ವೈಯಕ್ತಿಕವಾದಲ ಅಂಚನೆ ಈ ಕ್ಷೇತ್ರದ ಪರವಾದಲ ಅರೆಗೆ ಧನ್ಯವಾದನ ಕೊರೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ಮೂಡು ಬರೋದಂಡ ನಮ್ಮೊಟ್ಟಿಗೆ ಪೂರ್ಣ ಪ್ರಮಾಣೋಡು ಇದ್ದನಂಚಿನ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಮೇರೆಗಳ ನಿಖಲ ಮಾತೇರ್ನಲ ಪರವಾದಲ ಅಂಚನೆ ಎನ್ನ ವೈಯಕ್ತಿಕಲ ಈ ಕ್ಷೇತ್ರದ ಪರವಾದಲ ಅರೆಗೆ ತುಂಬು ಹೃದಯದ ಧನ್ಯವಾದನ ಕೊರೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮನು ಯಶಸ್ವಿಯಾದ ನಡಪಾಯಿನಂಚಿನ ನೀತೇಶ್ ಶೆಟ್ಟಿ ಎಕ್ಕಾರ್ ಮೇರೆಗಳ ನಿಖಲ ಮಾತ ಪರವಾದಲ ಧನ್ಯವಾದ ಕೊರೊಂದುಲ್ಲೆ.